ವೇಟ್ ಗೇನ್ ಮಂತರ ಕೇಂದಿರು ತೋರಾಯರು ಕೇಂದಿರು ಅಕ್ಲೆಗೆ ಈ ಒಂಜಿ ವರ್ಡ್ 666 ಪಂಡ ನ್ಯೂ ಬಿಗಿನಿಂಗ್ ಯು ವಿಲ್ ಬಿ ಪ್ರೊಟೆಕ್ಟೆಡ್ ಬೈ ಏಂಜಲ್ಸ್ ನಿಕಲ್ನ ಒವ್ವಾಂಡಲ ಒಂಜಿ ಸೋತು ಸುಣ್ಣಾದಿತ್ತನಾಡ ಐಡ್ದಕ್ಕ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿ ಬಕ್ಕ ಹೇ ಗೈಸ್ ನಮಸ್ತೆ ಮಾತು ಇಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಮಾತ ಭಾರಿ ಇಂಟ್ರೆಸ್ಟೆಡ್ ಕಾತುಕೊಳ್ದಿತ್ತಾರೆ ಫ್ರೈಡೇ ಎಂಕ್ ಕಮೆಂಟ್ಸ್ ಎಲ್ಲ ಮಾಡ್ದಿತ್ತಾರೆ ಮೇಡಮ್ ಫ್ರೈಡೇದ ಮ್ಯಾನಿಫೆಸ್ಟೇಷನ್ ವೀಡಿಯೋ ಒಲ್ಪೊಂಡು ಪಣ್ಣದು ಸೊ ಏಪಲ ಯಾನು ಫ್ರೈಡೇನೆ ಕೊರ್ತೀನಿ ದಯಗಂದು ಪನ್ನಗ ಆ ದಿನ ಯಾನು ನಾನ್ ವೆಜ್ ಪೂರ ತಿನ್ಪುಜತ ಬೊಕ್ಕ ಯಾನು ಒಂಜಿ ಪಾಸಿಟಿವ್ ಆದಿ ಯಾನು ಅಂಚ ಪೂರ ಸೊ ಫ್ರೈಡೇ ದಾದ ವಿಷಯದಾದೊಂದು ಗೊತ್ತುಪ್ಪು ನಿಕ್ಲೆಗ್ ಕೂಡ ಅವೇನು ನಮ್ಮ ಒವೇ ಒಂಜಿ ವಿಷಯ ಆಯ್ನೇನು ನಮ್ಮ ಬಬಲ್ ಗಮ್ ಲಕ್ಕ ವೈಪೆರ ಬಲ್ಲಿ ಗೊತ್ತಾಂಡ ಆದು ಪೋಯ್ನೇನು ಲೆಟ್ ಇಟ್ ಗೋ ಓಕೆ ಸೊ ಯಾನು ಮ್ಯಾನಿಫೆಸ್ಟೇಷನ್ ನಿಕ್ಲೆಗ್ ಪಂದ್ ಕೊರ್ಪೆತ ಸೊ ಐಟ್ಲ ಯಾನು ಅವೇನೇ ಪನ್ಪಿನಿ ಒವೇ ಒಂಜಿ ನಮ್ಮ ಘಟನೆ ಆಂಡ ಅವೇನು ಲೆಟ್ ಇಟ್ ಗೋ ಮನ್ಪೊಡು ಬೊಕ್ಕ ಆಯ್ನಾತು ಪಾಸಿಟಿವ್ ಅದೇ ಉಪ್ಪೊಡು ಓಕೆ ಸೊ ನಮ್ಮ ಮುಲ್ಪ ಮೈಂಡ್ ಕುಡಲ ಅವೇನೇ ಆಯ್ನ ಒಂದೇನೆ ಘಟನೆ ಎನ್ನೊಂದಿತ್ತು ನಾನು ನಮಕ್ ಪಾಸಿಟಿವ್ ಆದ ವರ್ಪುನಂಚಿನ ಒಂದೇನು ಅಟ್ರಾಕ್ಟ್ ಮನ್ಪೆರ ಆಪುಜಿ ಸೊ ಈ ಒಂಜಿ ಮೆಥಡ್ ನಾನು ನಿಕ್ಲೆಗ್ಲ ಪಂದ್ ಕೊರ್ಪೇನು ಓಕೆ ಸೊ ಎಂಚಿನಲ್ಲ ಒಂಜಿ ಘಟನೆ ಆತೀನಿ ನಾವೇನು ಲೆಟ್ ಇಟ್ ಗೋ ಮನ್ಪುಡು ಬಕ್ಕ ಹ್ಯಾಪಿ ಅದೇ ಉಪ್ಪುಡು ದಯಪಂಡ ನಮ್ಮ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿ ಬಕ್ಕ ನಮ್ಮ ಅಗ್ರೆಸಿವ್ ಆದು ಸ್ಯಾಡ್ ಆದು ಡಿಪ್ರೆಷನ್ ಆದು ಆ್ಯಂಗ್ರಿ ಮೂಡು ಇತ್ತನಾಡ ಮ್ಯಾನಿಫೆಸ್ಟೇಷನ್ ನಮ್ಮ ಬರೆಪುನಂಚಿನ ಅಫರ್ಮೇಷನ್ ಉಲ್ಲ ನಮಗೆ ಎಫೆಕ್ಟ್ ಆಪುಜಿ ಸೊ ಆಯ್ನಂಚಿನ ಒಂಜಿ ಘಟನೆನು ಲೆಟ್ ಇಟ್ ಗೋ ಮಂತದು ನಮ್ಮ ಬರ್ಪುನಂಚಿನ ಒಂದೇನು ಅಟ್ರಾಕ್ಟ್ ಮಂತದು ನಮ್ಮ ಆ ಒಂಜಿ ಒಂದೇಟು ಉಪ್ಪೋಡು ಓಕೆ ಸೊ ಅಂಚ ಫ್ರೈಡೇ ಇಂಕ್ ಪುಡ್ಸೋತಾಯಿಜಿ ಸೊ ಯಾನೀನಿ ನಿಕ್ಲೆಗ್ ಪಂದು ಕೊರಡಾಣಲ್ಲ ಯಾನ್ಲ ಈ ಮೆಟ್ಟು ಪಾಸಿಟಿವ್ ಎನರ್ಜಿ ಅದು ಕುಲ್ದುಪ್ಪುಡು ದೇಪಂಡ ಯಾನ್ ನಿಕ್ಲೆ ಪಾಸಿಟಿವ್ ಅದು ಮುಲ್ಪ ಒಂಜಿ ಎನರ್ಜಿ ನಿಕ್ಲೆ ಕೊರ್ನ ಅವೇ ಟೈಪ್ ನಿಕುಲ್ಲ ಅವೇ ಒಂಜಿ ಅಟ್ರಾಕ್ಟ್ ಮನ್ಪರು ಸೊ ಅಂಚ ಯಾನ್ ಕಾಣೆನೆ ಕುಲ್ದೆ ಪೆರಕ ಮೇಕ ಮೀದು ನಿಕ್ಲೆಗ್ ಕುಲ್ದೇನು ಅಂಚ ಸೊ ಮಸ್ತ್ ಜನ ಒಂಜಿ ಕ್ವಶನ್ ಕೇನೊಂದಿತ್ತಿರು ಐಕ್ಲ ಯಾನ್ ಆನ್ಸರ್ ಮನ್ಪೇನು ಬಕ್ಕ ಕೆಲದಕ್ಲು ಟ್ವಿನ್ ಫ್ಲೇಮ್ ಕಾರ್ಮಿಕ್ ಸೈಕಲ್ ಐತ ಪೂರಕ್ಕೆ ಏನೊಂದುಲ್ಲೇರು ಐತ ಸಪ್ರೇಟ್ ಆದ ನೆಕ್ಸ್ಟ್ ವೀಕ್ದ ಫ್ರೈಡೇ ಬರ್ಪುಂಡು ಕೆಲದಕ್ಲಿಗ ಐತ ಬಗ್ಗೆ ಕೇಂದ್ರ ಇಂಟ್ರೆಸ್ಟ್ ಉಂಡು ಓಕೆ ಸೊ ಮಸ್ತ್ ಟೈಪ್ಡು ಮ್ಯಾನಿಫೆಸ್ಟೇಷನ್ದ ಟೆಕ್ನಿಕ್ ಉಂಡು ಅವೇ ಟೈಪ್ಡ್ ಒಂಜೊಂಜಿ ಮಂತ್ರಾಸ್ ಉಂಡು ನೆಕ್ಸ್ಟ್ ವೀಕ್ ಹಿಡಿದು ಬಕ್ಕ ಒಂಜೊಂಜಿ ಮಂತ್ರಾಸ್ ಕೊರ್ಪೆ ಐಟ್ ಅದ್ಭುತ ಆಯ್ನಂಚಿನ ಮಿರಾಕಲ್ನ ನಿಕ್ಲೆಗ್ ನಡತೊಂದು ಪೋಪುಂಡು ಘಟನೆಡು ಬಕ್ಕ ಕೆಲದಕ್ಕೂ ಪನ್ಪೇರು ಮೇಡಮ್ ಯಾನಿರ್ನ ಒಂದು ಕಮ್ಯುನಿಟಿ ಪೋಸ್ಟ್ ರೂಪೆ ಹೆಚ್ಚಿನಕ್ಲ ಒಂಜಿ 80% ಜನಕ್ಲ ಒಂಜಿ ಪಾಸಿಟಿವ್ ಆದ ಫೀಡ್ಬ್ಯಾಕ್ ಉಪ್ಪುಂಡು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ಬೇರು ಇಂಕ್ ದಾಯಗ ಆಪುಜಿಂದು ಸೊ ಯಾನ್ ಅರೆಗೆ ಅನ್ ಪನ್ಪಿನಿ ದಾಯಗಂದು ಪನ್ನಗ ಕೆಲದಕ್ಲ ಒಂಜಿ ಡಿವೈನ್ ಟೈಮಿಂಗ್ ವೆರಿ ಫಾಸ್ಟ್ ಉಪ್ಪುಂಡು ಗೊತ್ತಾಂಡ ಫಾಸ್ಟ್ ಆದ ಉಪ್ಪುಂಡು ಕೆಲದಕ್ಲ ಒಂತೆ ಲೇಟ್ ದಯಗನ್ನು ಲೇಟ್ ಅವಲ ಪನ್ಪೆ ದಯ ಪನ್ನಗ ಮೊಕಲು ಡಿಪ್ರೆಷನ್ ಮೂಡು ಇತ್ತನ ಅತನಾಣ ಅಕ್ಲ ಒಂಜಿ ಲೈಫ್ ಡೈನಂಚಿನ ಒಂಜಿ ಕಹಿ ಘಟನೆ ಇತ್ತನಾಡ ಅಕ್ಲಿಗೆ ಮರುಕಳಿಸಂದು ಇತ್ತನಾಡ ಆ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಮನ್ಪುನಾಗ ಅಕ್ಲಿಗೆ ಅವು ಆಪುಜಿ ಬ್ಲಾಕೇಜ್ ಬರ್ಪುಣು ಓಕೆ ಸೊ ಏರೆಗ್ ಪೂರ ಬ್ಲಾಕೇಜ್ ಬರ್ಪುಣು ಇಂಚಿನ ಪೂರ ಬರ್ಪುಣ ಐಕ್ಲ ಯಾನ ಇನಿ ಒಂಜಿ ಸ್ವಿಚ್ ವರ್ಡ್ ಕೊರ್ಪೆ ದಯಪಂಡ ನಿಕ್ಲಿಗೆ ಆ ಒಂಜಿ ಬ್ಲಾಕೇಜ್ ಇತ್ತನಾಡ ನಿಕ್ಲಿಗೆ ಖಂಡಿತವಾದ್ಲೆ ಏತೇ ನಿಕ್ಲು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಅಫರ್ಮೇಷನ್ ಬರೆಂಡಲ್ಲ ಅವು ಎಫೆಕ್ಟೇ ಆಪುಜಿ ಹೆಚ್ಚಿನ ಅಕ್ಲಿಗೆ ಮಸ್ತ್ ಸ್ಟ್ರೆಸ್ ಇಡ್ ಪೂರ ಇತ್ತನಾಡ ಖಂಡಿತವಾದ್ಲೆ ಎಫೆಕ್ಟ್ ಆಪುಜಿ ಸೊ ಐತ ಬ್ಲಾಕೇಜ್ ರಿಮೂವ್ ದ ಸ್ವಿಚ್ ವರ್ಡ್ಲೆ ಯಾನಿ ಕೊರ್ಪೇನು ದೇಪಣ್ಣ ಕೆಲದಕ್ಲಿ ತುಲಿ ಆತ ಜನತ ಪಾಸಿಟಿವ್ ಬನ್ನಗೆ ಕೆಲದಕ್ಲಿಗೆ ಆಪುಜಿ ಕೆಲದಕ್ಲಿ ಬೇಜಾರು ಆಪುನು ಮುಕ್ಲೆಗೆ ಆಪುನ್ಗೆ ಮ್ಯಾನಿಫೆಸ್ಟೇಷನ್ದ ಒಂದು ರಿಸಲ್ಟ್ ಬರ್ಪುನು ಎಂಕದ ಆಪುಜಿನ್ ದೇಪಣ್ಣ ಪ್ರತಿ ಊರಿನ ಒಂಜಿ ಸಬ್ ಕಾನ್ಷಿಯಸ್ ಮೈಂಡ್ ಈ ಪಾಸಿಟಿವ್ ಎನರ್ಜಿ ಕೊರ್ನಗೊಂಡತ ಅಕಲ ಫಾಸ್ಟ್ ಆಪುನು ಕೆಲದಕ್ಲ ಅಂತ ಸ್ಲೋ ಆಪುನು ಓಕೆ ಇಂಚಿನಲ್ಲ ಒಂಜಿ ನಿಕ್ಲಿಗೆ ಒಂಜಿ ನೆಗೆಟಿವ್ ಥಾಟ್ಸ್ ಬತ್ತನಾಡ ಅಪಗ ಯಾನ್ ಪಂತೆ ನಿಕ್ಲಿಗೆ ಮೂಜಿ ವರ್ಡ್ ಪನ್ನೊಡೊಂದು ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಈ ಮೂಜಿ ವರ್ಡ್ನು ನಿಕ್ಲು ಯೂಸ್ ಮಂತನಾಡು ಓಕೆ ಸೊ ಮಸ್ತ್ ಜನಕ್ಕೆ ಒಂಜಿ ಕೆಲದಕ್ಲಿಗೆ ಒಂಜಿ ಲೈಫ್ಡು ಮಸ್ತ್ ಸೋತು ಸುಣ್ಣಾದುಪ್ಪೇರು ಅಕುಲುಗು ಒಂಜಿ ಆಶಾ ಕಿರಣ ಬನ್ನಗಲ ಆಂಡಲ ಅಕ್ಲು ಒಂಜಿ ಆ ಒಂಜಿ ಘಟನೆ ಹಿಡಿದು ಪಾಸ್ಟ್ ಲೈಫ್ ಹಿಡ್ದಕ್ಲಿಗೆ ಲಕ್ಕೆರ ಪೂಜಿ ಯಾನ್ ಪ್ರತಿಯೊರಿಗೆ ಪನ್ಪಿನಿ ತುಲಿ ಈವನ್ ಯಾನ್ನ ಎನ್ನೊಂಜಿ ಲೈಫ್ ಸ್ಟ್ರಗಲ್ ಆದೆ ವೇರಿಯೇಷನ್ ಬರ್ತದೆ ಯಾನ್ ಮಿತ್ತದಿರ್ತು ಆದಾದೆ ಬೈದಿನಿ ಅಂಚೆ ಪಂಡದು ಯಾನ್ ಬೈದಿನ ಆ ಕಹಿ ಘಟನೆ ಹಿಡ್ದು ಯಾನ್ ಬತ್ತನನೆತ ಯಾನಂತೆ ಅಚೀವ್ಮೆಂಟ್ ಪೊಲಿ ಸೊ ನಮ್ಮ ಒಂಜಿ ಬೈದಿನ ಪಿರಾವದ ಘಟನೆನೇ ಮರುಕಳಿಸೋದು ಇತ್ತನ ಶೇನ ಲೈಫ್ ಅಂಚ ಇತ್ತನ ಅಂಚೆತನ ಪಂಡ ನಿಕುಲ್ ಒಂಜಿ ಹೊಸತ್ ಒಂಜಿ ಪಾಸಿಟಿವ್ ಆದ ಬರ್ಪುನಂಚಿನ
ಅವಕಾಶನ ನಿಕುಲು ಕಳೆಯೋನರು. ಓಕೆ, ಸೊ ನಿಕುಲು ಆಯ್ನಂಚಿನ ಘಟನೆ ರಿಲೇಟೆಡ್ ಗೋ ಮಂತ್ನ ಮಾತ್ರ ನಿಕ್ಲಿಗೆ ಒಂಜಿ ಹೊಸತ್ತೊಂಜಿ ಅವಕಾಶನ ನಿಕ್ಲಿಗೆ ಗ್ರ್ಯಾಬ್ ಮನ್ಪೊಲಿ, ಅಟ್ರಾಕ್ಟ್ ಮನ್ಪೊಲಿ. ಸೊ ಈ ನಿಕುಲು ಎಂಚಿನಲ ಒಂಜಿ ಇತ್ತನಾಡ ನಿಕುಲ ಲೈಫ್ ಹಿಡ್ದು ಪಾಸ್ಟ್ ಲೈಫ್ ಹಿಡ್ದು ಪೋಪುನಾಡ ಅವಿನ ಬ್ಲಾಕೇಜ್ ರಿಮೂವ್ಲ ಯಾನು ಸ್ವಿಚ್ ಬೋರ್ಡ್ ಕೊಪ್ಪೆ ಅವಿನ ಒಂಜಿ ಯೂಸ್ ಮನ್ಪೊಲಿ. ಓಕೆ, ಅಂಚೆನೆ ಮಸ್ತ್ ಜನಕ್ಕೆ ಫೆದರ್ಸ್ ತಿಕ್ಕೊಂದುಂಡಿಗೆ ಏಂಜಲ್ ನಂಬರ್ಸ್ ತಿಕ್ಕೊಂದುಂಡಿಗೆ ಐತ ಪುರ ಅರ್ಥ ದಾದಂದಕ್ಕೆ ಏನಿರು ಬೊಕ್ಕ ಯಾನ್ ನಿಕ್ಲಿಗೆ ಒಂಜಿ ಪನ್ಪಿನಿ ಇತ್ತೆ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಜರ್ನಿಗೆ ಜತ್ತಿ ಬಕ್ಕ ನಿಕ್ಲಿಗೆ ಸ್ಪಿರಿಚುವಲ್ ಎವೇಕನಿಂಗ್ ಆಪುನು, ಸ್ಪಿರಿಚುವಲ್ ಗ್ರೋತ್ ಆಪುನು ಐಡ್ ಬಕ್ಕ ನಿಕ್ಲಿಗೆ ಪ್ರತಿ ಒಂಜಿ ಏಂಜಲ್ ನಂಬರ್ಸ್ ತೂಯರ್ ತಿಕ್ಕೊಂಡು ಏಂಜಲ್ ನಂಬರ್ ಸ್ವಲ್ಪ ತಿಕ್ಕೊಂಡು ಒಂದು ನಿಕುಲು ಕೇನಾರು ನಿಕುಲು ಟ್ರಾವೆಲಿಂಗ್ ಮನ್ಪುನಾಗ ನಿಕಲ್ನ ಗಾಡಿದೆ ದೊಡ್ಡು ರಿಕ್ಷಾದ ಬ್ಯಾಕ್ ಸೈಡ್ದ ನಂಬರ್ ಪ್ಲೇಟ್ 111 777 888 999 ಈಚ್ ಆ್ಯಂಡ್ ಎವ್ರಿ ಒನ್ ನಂಬರ್ಗೆ ಒಂಜೊಂಜಿ ಅರ್ಥ ಉಂಡು. ಆ ಅರ್ಥ ಲೈನಿಯಾನು ಪನ್ಪೆನ ದಾದ ಅರ್ಥ ಪಂಡದು. ಸೊ ಆ ಒಂಜಿ ಏಂಜಲ್ ನಂಬರ್ಸ್ ನಿಕ್ಲಿಗೆ ಒಂಜಿ ಗಾರ್ಡಿಯನ್ ಏಂಜಲ್ಸ್ ಸ್ಪಿರಿಟ್ಸ್ ಪೂರ ನಿಕ್ಲಿಗೆ ಮೆಸೇಜ್ ಕಡಪುನು ಐಟ್ ಒಂಜಿ ಅರ್ಥ ಒಪ್ಪುನು ದ್ಯಾಗ ಅರ್ಥ ಒಪ್ಪುನು ಪಂಡ ನಿಕುಲು ಅಫರ್ಮೇಷನ್ ಬರೆದು ಪುರತ. ಸೊ ನಿಕಲ್ನ ಪ್ರೋಗ್ರೆಸ್ ಓಡೆ ಮುಟ್ಟ ಉಂಡು ಪಂಡದು ಒಂಜೊಂಜಿ ಐಕ್ ಒಂಜಿ ಮೆಸೇಜ್ ಏಂಜಲ್ಸ್ ಕೊರ್ಪುನು. ಸೊ ಏಂಜಲ್ಸ್ ಈ ನಂಬರ್ ಇಡ್ಲ ಕೊರ್ಪುಡು ನಿಕ್ಲಿಗೆ ಒಂಜಿ ಮೆಸೇಜ್ ಅಂಚೆನೆ ಒಂಜಿ ಕಲರ್ ಬಟರ್ಫ್ಲೈಸ್ ಇಡ್ಲ ನಿಕ್ಲಿಗೆ ಕೊರ್ಪುಡು. ಬಟರ್ಫ್ಲೈ ವೈಟ್ ಬಟರ್ಫ್ಲೈದ ಅರ್ಥದಾದ, ಬ್ಲೂ ಬಟರ್ಫ್ಲೈದ ಅರ್ಥದಾದ, ಆರೆಂಜ್ದ ಅರ್ಥದಾದ ಅವಲ ಪೂರ ಪ್ರತಿ ಒಂಜಿ ಲ್ಯಾನ್ 11 ಬೈದ್ಯಾನು ಐಡ್ ಬಕ್ಕ ನಿಕ್ಲಿಗೆ ಸ್ಪಿರಿಚುವಲ್ ಗ್ರೋತ್ ಆಯ್ ಬಕ್ಕ ನಿಕ್ಲಿಗೆ ಅಂಚಿನಕ್ಲಿಗೆ ಒಂಜಿ ಶಂಕ ಊದುನಕೇನು ಶಂಕ ಊದುನ ಪಂಡ ಲಕ್ ಅರ್ಥ ನಿಕ್ಲಿಗೆ ದಾದಾಂಡಲು ಒಂಜಿ ಗುಡ್ ನ್ಯೂಸ್ ಕೇನೇರು ಉಂಡುಂದು ಅರ್ಥ. ಶಂಕ ಊದುನ ದೂರೋಡು ನಿಕ್ಲಿಗೆ ಸೌಂಡ್ ಕೇಂಡ ಅತ್ತನಾಡ ನಿಕ್ಲಿಗೆ ಒವೇ ಒಂಜಿ ಜೋಕುಲು ಅಟ್ರಾಕ್ಟ್ ಆದ ನಿಕ್ಲ ಕೈತಲ್ ಬತ್ತನಾಡ ಯೂನಿವರ್ಸ್ ನಿಕ್ಲಿಗೆ ಕನೆಕ್ಟ್ ಆತನಂದು ಅರ್ಥ. ಓಕೆ, ಸೊ ಒವೇ ಒಂಜಿ ಜೋಕುಲು ನಿಕ್ಲು ಉಂತೊಂದು ಉಪ್ಪರು ಉಂಟೊಂದು ಪನಗ ನಿಕ್ಲಿಗೆ ಒಂಜಿ ತನ್ನಾತಿಗೆ ಜೋಕುಲು ನಿಕ್ಲ ಕೈತಲ್ ಬತ್ತ ಕಿಲ ತೆಲ್ತೊಂದು ಬರ್ತದೆ ನಿಕ್ಲ ಕೈತಲ್ ಬರ್ತದೆ ಅಟ್ರಾಕ್ಟ್ ಆದು ಕೈತಲ್ ಬತ್ತನ ಯೂನಿವರ್ಸ್ ಕನೆಕ್ಟ್ ಆತನಂದು ಅರ್ಥ ನೆತ್ತ. ಓಕೆ, ಸೊ ಅಂಚೆನೆ ಒವೇ ಒಂಜಿ ಪೆಟ್ಸ್ ಒವೇ ಒಂಜಿ ಆ್ಯನಿಮಲ್ಸ್ ಅವಡು ಬರ್ಡ್ಸ್ ಅವಡು ನಿಕ್ಲ ಪಿರಾವಡೆ ಬತ್ತನಾಂಡ ಇತ್ತೆ ಪುಚ್ಚನ ನಾಯ ಎಂಚಿನಾಡಲು ಒಂಜಿ ನಮ್ಮ ನಡ್ತೊಂದು ಪೋದುಪ್ಪ ಅಪ್ಪಗ ನಮ್ಮ ಪಿರಾವಡೆ ಅಟ್ರಾಕ್ಟ್ ಆದು ಬತ್ತನಾಂಡ ಯೂನಿವರ್ಸ್ ಕನೆಕ್ಟೆಡ್ ಆತನ ಪಂಡದ ಅರ್ಥ ಅಂಚ ಬೊಕ್ಕ ನಿಕ್ಲಿಗೆ ಒಂಜಿ ವೈಟ್ದ ಪೆತ್ತ ತಿಕ್ಕನಾಂಡ ಅವು ಸ್ಪಿರಿಚುವಲ್ ಅವೇಕನಿಂಗ್ ಆತನ ನಿಕುಲು ಎನ್ನಿನ ಕಾರ್ಯ ರೈಟ್ ಪಾತ್ ಉಂಡೊಂದು ನಿಕ್ಲು ಅವು ಒಂಜಿ ಪ್ರೋಗ್ರೆಸ್ ಉಂಡು ಪಂಡದ ಅರ್ಥ. ಓಕೆ, ಎಂಚಿನಲ ಈ ಒಂಜಿ ನಂಬರ್ಸ್ ಈ ಒಂಜಿ ಬಟರ್ಫ್ಲೈಸ್ ಪೂರ ಪ್ರತಿ ಒಂಜಿ ಎಂಚಿನಲ ಒಂಜಿ ಸಿಂಪ್ಟಮ್ ತಿಕ್ಕನಾಗ ನಿಕ್ಲ ಮೇನ್ ಕರ್ತವ್ಯದಾದಂದ ಪನಗ ಥ್ಯಾಂಕ್ ಯೂನಿವರ್ಸ್ ಪಂಡಾಂಡು. ಓಕೆ, ಸೊ ಬೊಕ್ಕ ಕಾಂಡೆದ ಯಾನೊಂಜಿ ಅಫರ್ಮೇಷನ್ ಪನ್ಪೆನು ಕಾಣೆ ಲಕ್ಕಿ ಬೆಟ್ಟಿಗೆ ಹೆಚ್ಚಿನಕ್ಲೆ ಒಂಜಿ ಮೊಬೈಲ್ ತೂಪಿನೊಂಜಿ ಮರಲುಪ್ಪುನು ರಪ್ಪ ಲಕ್ಕಿರು ಟಪಕ್ಕಾದ ಮೊಬೈಲ್ ತೂಯಿರು ಅಂಚೆ ಮನ್ಪೋಚಿ ಈವನ್ ಎಂಕಲ ಫಸ್ಟ್ ಇತ್ತು ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜಪ್ಪುನ ದುಂಬು ಫಸ್ಟ್ ಲಕ್ಕಿ ಪೆಟ್ಟಿಗೆ ಬೆಚ್ಚ ಬಂತದ್ದು ಇಂಚ ಮನ್ಪುಲಿ ಐಡ್ದಕ್ಕ ಕಾಂಡೆದ ಪೊರ್ತು ನಮ್ಮ ಒಂಜಿ ಬ್ರಹ್ಮ ಮುಹೂರ್ತದಲ್ಲ ಪನ್ಪೇನು ಕಾಂಡೆದ ಪೊರ್ತು ಅನ್ನತ್ತ ನಮ್ಮ ಎಂಚಿನಲ್ಲ ಒಂಜಿ ಪ್ರೇಮ ಅಂತನ ಅವು ಒಂಜಿ ಒಂದು ಆಪುಂಡು. ಓಕೆ, ಗ್ರ್ಯಾಂಡ್ ಆಪುಂಡು. ಸೊ ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ನಿಕ್ಲೆ ತಿಕ್ಕು ಜಿಂಡಾಂಡಲ್ಲ ನಿಕ್ಲೆ ತಿಕ್ಕದನ್ನು ಪನ್ಪಿನ ಒಂಜಿ ಭಾವನೆಡ್ ಒಂಜಿ ಪನ್ನೆ ಥ್ಯಾಂಕ್ ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್. ಐ ಆಮ್ ರಿಸೀವಿಂಗ್ ಹ್ಯಾಪಿನೆಸ್, ಐ ಆಮ್ ರಿಸೀವಿಂಗ್ ಮನಿ, ಥ್ಯಾಂಕ್ ಯು ಅಂಚೆ ಪಂಡದು ನಿಕುಲು ಕಾಂಡೆದ ಒಂಜಿ ದಿನಚರಿನ ಸ್ಟಾರ್ಟ್ ಮನ್ಪುಲಿ ಐದಕ್ಕೆ ಎಂಚಿನ ಯಾನ್ 369 ಯಾನ್ ಟೆಕ್ನಿಕ್ ಪಂದು ಕೊಡ್ತೇನೆ ನಿಕ್ಲಿಗೆ ಎಂಚಿನ ಅಫರ್ಮೇಷನ್ ಬರೆಯರಂಡು ಅವೇನು ಪಾಸ್ಟ್ ಟೆನ್ಸ್ ಇದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಬರೆಯಲಿ ಎಡ್ಡೆ ಪಾಸಿಟಿವ್ ಆದೇ ಬರೆಯಲಿ ನಿಕ್ಲು ಅಗ್ರೆಸಿವ್ ಮೂಡ್ ಹಿಡಿತನಾಗ ಎಫೆಕ್ಟ್ ಆಪುಜಿ ನಾನು ಫಸ್ಟೇ ಬಂತೇನು ನಿಕ್ಲಿಗೆ ಮುಲ್ಪ ಅಫರ್ಮೇಷನ್ ಎಂಚಿನ ಬರೆಯರಂಡು ಅವೇ ರೀತಿಡ ಎಡ್ಡೆ ರೀತಿಡು ಖುಷೀಟೆ ಬರೆಯಲಿ ಐಡ್ದಕ್ಕೆ ಮೆಡಿಟೇಷನ್ ಬಯ್ಯ ಪನ್ಪೇತ ಮೆಡಿಟೇಷನ್ ದಾಯ ಮನ್ಪುನಂಗಲ ಪನ್ಪೇನು ದಯಪಂಡ ಮುಲ್ಪ ಅಫರ್ಮೇಷನ್ ಬರಿತೀನಿ ನಿಕುಲು ಆ ಸಬ್ಕಾನ್ಷಿಯಸ್ ಮೈಂಡ್ನು ನೆಟೆ ಪಾಸಿಟಿವ್ ಆದ ವೈಬ್ರೇಷನ್ ಕೊರ್ನಾಗ ನಿಕುಲು ಅಲ್ಪದಾದ ಬರಿತರ್ತುಲ ನಿಕ್ಲಿಗೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಕಾಸು ಬತ್ತೀನಿ ನಾನು ಅತ್ತನ ಹೆಲ್ತ್ ಇಶ್ಯೂ ಉಂಡು ಹೆಲ್ತ್ ಸುಧಾರಣೆ ಆಪುಲಕ ನೆಟೆದಾದ ಬರೀತಾರೆ ಐ ಆಮ್ ಹೆಲ್ದಿ ಪರ್ಸನ್ ಅಂಚ ಪಣ್ಣದು ಬರೆದು ಪರತ ಸೊ ನೆಟೆಲ್ಲ ನಿಕ್ಲಿಗೆ ಕುಲ್ಡುನಾಗ ನಿಕ್ಲಿಗೆ ಓವಾಡಲ್ ಒಂಜಿ ವಿಷಯಡು ಒಂಜಿ ಉಂದಿತ್ತನು ಗುಣ ಒಂದಿನಂಚಿನ ಒಂಜಿ ಸೀಕಿತ್ತನಾಂಡಲ ಅವೊಂಜಿ ಹುಷಾರಾಪುಲಕ ನಿಕುಲು ಹೆಲ್ದಿ ಒಂಜಿ ರಿಪೋರ್ಟ್ ಪತ್ತಿಲಕ ಪಂಡದ ಮೆಡಿಟೇಷನ್ ಒಂಜಿ 10 minutes ಕೂಲುಲೆ ಹುಷಾರಾಯ್ಲಕ ಬಕ್ಕ ಕೆಲದಕ್ಲೆ ಕಾಸದ ಪ್ರಾಬ್ಲಮ್ ಇತ್ತನಾಂಡಲ ಆ ಒಂಜಿ ಕಾಸು ನಿಕ್ಲಿ ಬರ್ಪುನ ಕಾಸು ಬ್ಲಾಕ್ ಆದಿತ್ತನಾಂಡಲ ಕಾಸು ಬರ್ಪುಲಕ ನಿಕ್ಲಿಗೆ ಅಮೌಂಟ್ ಕ್ರೆಡಿಟ್ ಆಯ್ಲಕ SMS ಬತ್ತಿಲಕ ನಿಕ್ಲ ಕಾಸು ನಿಕುಲು ಗೆನ್ಪುಲಕ ಕಾಸುದ ನಿಕ್ಲಿಗೆ ಸ್ಟಕ್ ಇತ್ತನಾಂಡ ಒಂಜಿ ಗೂಗುಳ್ಡು ಪೋದೊಂಜಿ ಕಾಸುದ ಮನಿತ ಒಂಜಿ ರಿಲೇಟೆಡ್ ಮನಿತ
ಬೇಲೆನೆ ಒಂಜಿ ಇಮೇಜಿನ ಡೌನ್ಲೋಡ್ ಮನ್ಪುಲೆ ಬೊಕ ಅವೇ ಒಂಜಿ ಕಾಸನೆ ಒಂಜಿ ತೂವೊಂದುಪ್ಪುಲೆ ಬೊಕ ಯಾನ್ ಮುರಣಿ ಪಂದಿತ್ತೆತ ಈ ಲೆಫ್ಟ್ ಹ್ಯಾಂಡ್ ಉಂಡತ 520741 ಗ್ರೀನ್ ಇಂಕ್ ಪೆನ್ ಇಡು ಬರೆಯಲಿ. ಸೊ ಆಯ್ನಾತ ನಿಕುಲು ಕಾಸು ಅಟ್ರಾಕ್ಟ್ ಮನ್ಪವ್ರು ಗೊತ್ತಾಂಡ ಎಂಚಿನಾಡಲು ಒಂಜಿ ಸೋರ್ಸ್ ಇರ್ದಾಂಡಲ ನಿಕ್ಲಿಗೆ ಒಂಜಿ ಖಂಡಿತವಾದಲ ಕಾಸು ಬರ್ಪುಣಿ ಅಂಚ ಬೊಕ ಪ್ರತಿ ಒಂಜಿ ಒವೇ ಒಂಜಿ ವಿಷಯ ನಿಕ್ಲಿಗೆ ಬರೋಡಾಂಡಲ ನಿಕ್ಲು ಕಂಪ್ಲೀಟ್ ಅದು ಯೂನಿವರ್ಸನ್ನು ಟ್ರಸ್ಟ್ ಮನ್ಪೊಡು. ಎಸ್ ಯೂನಿವರ್ಸ್ ಎಂಕ್ ಈ ಒಂಜಿ ಯಾನ್ ಎನ್ನಿನ ಕಾರ್ಯನ ಎಂಕ್ ಮಂತುದು ಕೊರ್ಪುನ್ ಪನ್ಪಿನ ಒಂಜಿ 100% ಟ್ರಸ್ಟ್ ದಿಲ್ಲಿ ಅಪಗಾಡ ನಿಕ್ಲ ಆಪನ ಬೇಲೆ ಭಾರಿ ಶೋಕ್ ಆದ ಮಿರಾಕಲ್ ಟೈಪ್ಡ್ ಆ ಒಂದು ಪೋಪುಂಡು ಬೊಕ ಎನ್ನ ಎತೋ ಜನ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಹೊಸತ್ ಬರೋದಿಲ್ಲರು ಅಕುಲು ಎನ್ನ ಒಂಜಿ ಮೈ ಮ್ಯಾನಿಫೆಸ್ಟೇಷನ್ ಜರ್ನಿ ಪನ್ಪಿನ ಒಂಜಿ ವ್ಲಾಗ್ ಉಂಡ ಇಟ್ಟು ತೂಲೆ ಒಲ್ಪದ್ದು ಇಸವಿಡ್ದು ಸ್ಟಾರ್ಟ್ ಮಂತೆ ಎಂಚ ಪರ್ಸನಲ್ ಆದ ಗ್ರೋತ್ ಅವನು ಬತ್ತೆ ಪಂಡದಲ್ಲ ಉಂಡ ಇಟ್ಟು ಓಕೆ. ಸೊ ಬೊಕ ನಮ್ಮ ಎಂಚಿನಲ್ಲ ಒಂಜಿ ಒವೇ ಒಂಜಿ ವಿಷಯ ಇತ್ತನಾಂಡಲ್ಲ ಒಂಜಿ ನಮಕ್ ಕಹಿ ಘಟನೆ ಆದಿತ್ತನಾಂಡಲ್ಲ ನಮಕ್ಕೆ ಇರ್ಲ ಅನ್ಯಾಯ ಮಂತಿತ್ತನಾಂಡ ಓಕೆ ಆನ್ ದ ಸ್ಪಾಟ್ ಹಾಕ್ಲಿಗೆ ಆನ್ಸರ್ ಮನ್ಪುಲಿ ಐಡ್ದ ಕವೇನು ಬಬಲ್ ಗಮ್ಮಲಕ್ಕೆ ಒಯ್ಪೋಚಿ ಬೊಕ ಕರ್ಮ ಪನ್ಪಿನ ಒಂಜಿ ಉಂಡಿಗೆ ಕರ್ಮ ರಿಟರ್ನ್ಸಿಗೆ ದೇಪಣ್ಣ ಇಂಕಲ ಎನ್ನ ಒಂಜಿ ಲೈಫ್ ಉಡ್ಲ ಮಸ್ತ್ ಇನ್ಸಲ್ಟ್ ಆದುಪ್ಪುಂಡು ಅಂಚ ಆ ಒಂಜಿ ಲೈಫ್ ಇನ್ಸಲ್ಟ್ ಆತಿನಿ ನಾನು ಫೇಸ್ ಮಂತದ್ ವೈದೆ ಗೀವ್ ಅಪ್ ಮಂತದ್ ಜಾನ್ ಏಪಲ ಬೊಕ ಎಂಕ್ ಹೆಚ್ಚಿನ ಪುಲು ಅಲ್ಲಿಗೆ ಅಪ್ಪೆಮ್ಮ ಇಜ್ಜರತ ಆಲ ಅನಾಥೇತ ಪಣ್ಣದು ತುಲೆ ಯಾನು ಪ್ರತಿ ಸಲ ಎನ್ನ ಡಿವೈಂಡ ಒಂಜಿ ಪ್ರೇಮಲ್ದಿನಿ ದಾದಂದು ಪನ್ನಗ ಎಂಕ್ ಪಂಡ ಒಂಜಿ ಮಸ್ತ್ ಜನ ಒಂಜಿ ಟಾಂಟ್ ಕೊರ್ದು ಪಾತೆನಗ ಅಲ್ಲಿಗೆ ಅಪ್ಪೆಮ್ಮ ಇಜ್ಜಿರತ್ತ ಆಲ ಅನಾಥೇತ ಅಲ್ಲಿಗೆ ಏರ್ಲ ಲೆತ್ತಿಗೆ ನಕ್ಲು ಇಜ್ಜಿರಂದು ತುಲೆ ಯಾನು ಯೂನಿವರ್ಸಿಟಿ ಐಡ್ದಕ್ಕ ಯಾನು ಅಫರ್ಮೇಷನ್ ಬರೆಯಲು ಸ್ಟಾರ್ಟ್ ಮಂತೆ ಐಡ್ದಕ್ಕ ಇಂಕ ಅದ್ಭುತವಾದಲ ಎಂಕ್ ಏರೇನು ಕೊರಿಯರಂದು ನಿಕುಲು ತೂವೊಂದು ಪರಿ ಇತ್ತೆ ಎನ್ನ ಓಲ್ಡ್ ಸಬ್ಸ್ಕ್ರೈಬರ್ ಅನ್ನ ನಿಕುಲು ತೂವೊಂದು ಪರ್ ಎಂಕ್ ಏರೇನು ಕೊಡ್ತೀರಿ ಎಂಕ್ ಒಂಜಿ ಅಪ್ಪೆನ ರೂಪಡು ಸತ್ಯಗೆ ಎಂಕ್ ಒಂಜಿ 11 ಅಂದು ಬರ್ತೇನೆ ಈ ಒಂಜಿ ವಿಷಯ ಪನ್ನಗ. ಸೊ ಎಂಕ್ ದಾದ ಗೊತ್ತುನ ಎಂಕ್ ಎನ್ನ ಒಂಜಿ ಬ್ಯಾಂಗ್ಳೂರ್ದು ಅಮ್ಮನ ಕಂತದು ಎನ್ನ ಎದುರು ಕಂತದು ಏರು ಉಂದೊಂಜಿ ಆದು 1 ಇಯರ್ ಆಪುಂಡು ಗೊತ್ತಾಂಡ. ಸೊ ಯಾನೊಂಜಿ ಮಸ್ತ್ ಒಂಥರ ಫೀಲ್ ಮಂತೊಂದಿತ್ತೆ ದಯಪಂಡ ತುಲೆ ಅಪ್ಪೆಮ್ಮನ ಅಕ್ಲು ಇಜ್ಜಿನಾಂಡ ಅಕ್ಲಿಗೆ ಒಂಜಿ ಲೆತ್ತಿಗೆ ಎನ್ನ ಅಕ್ಲು ಒಪ್ಪುಜಿರು ಅಕ್ಲೊಂಜಿ ಲೈಫ್ ಪಂಡ ಇತ್ತೆ ಕಂಡ ನಿಜೋಕ್ಲು ಲೇರು ಎಸ್ ಯಾನು ಒಪ್ಪುವೆನ ಅಕ್ಲು ದೇವರ್ಲ ಕಂದಿನ ಟಚ್ ವುಡ್ ದೇವರ್ಲ ಕನಿ ಪೊರ್ಲ ಕಂಟದ ಎನ್ನ ಒಂಜಿ ರಡ್ಡು ಜೋಕ್ಲ ಎನ್ನ ಕಣ್ಣನ ಒಂಜಿ ಪೊರ್ಲುಡು ತೂಪೇರು ಆಂಡಲ ಒಂಜಿ ಉಲಾಯ್ಡ್ ಒಂಜಿ ಎಂಕೊಂಜಿ ಅಮ್ಮ ಇಜ್ಜತ ಪಂಪಿನ ಒಂಜಿ ಉಲಾಯ್ ಪೊಪ್ಪನ ಏನು ತೂತಿನಿ 4 ವರ್ಷದ ಬಾಲೆಡೆ ಪೊಪ್ಪ ತೀರ್ಪೋತೀರು ಅಮ್ಮ ಎನ್ನ ಮದ್ಮೆ ನೆಟಲಿತ್ತೀರು ಅಮ್ಮನೊಂಜಿ ಪ್ರತಿ ಸಲ ಎಂಕ್ ಎನ್ನುಂಡು ಬೇಜಾರಾಪುಡು ಅಂಚ ಆ ಒಂದಿತ್ತು ನೆಂಕ್ ಐಡ್ದಕ್ಕ ಇಂಕ ಆ ಒಂಜಿ ಅಮ್ಮನ ಪ್ರೀತಿ ನೆಂಕ್ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ ಇತ್ತೆ ಕೊರೊಂದುಲ್ಲೇರು ಅಟ್ ಪ್ರೆಸೆಂಟ್ ಗೊತ್ತಾಂಡ. ಸೊ ನಮ್ಮ ದಾದ ನಮ್ಮ ಎಂಚಿನ ಲಾಸ್ಟ್ ಮಂತದ ಅವೇನು ನಮ್ಮ ಅಫರ್ಮೇಷನ್ ಬರೇನ ಅವೇ ಟೈಪದ ನಮ್ಗೆ ಪ್ರೀತಿ ತಿಕ್ಕು ನಿಕುಲು ತಿವೊಂದಿಪ್ಪರೆ ನಾನು ಏತು ಪೊರ್ಲುಡು ಮೋಕೆಡು ತೂಪೇರು ಆ ರೇಪಲ 12 ನಂಗೆ 2 ಮಗಳೊಂದು 12 ಗೊತ್ತಾಂಡ. ಸೊ ಅಂಚ ಪೊರ್ಲ ಕಂಟಿಡೆ ನಾನು ತೂಪೇರಿ ಯಾನ್ ಮಸ್ತ್ ಲಕ್ಕಿಂದು ಪನ್ಪೆ ಎಂಕೊಂಜಿ ಪ್ರತಿ ಒಂಜಿ ವಿಷಯ ಇಡ್ಲ ಯಾನ್ ಫಸ್ಟ್ ಯಾನ್ ಕಾಲ್ ಮನ್ಪುನಿ ಅನ್ನ ಅಮ್ಮಗು ಅರೆಗೆ ಬ್ಯಾಂಗ್ಳೂರ್ದ ಅಮ್ಮಗು ಕಾಲ್ ಮನ್ಪುದು ಫಸ್ಟ್ ಯಾನ್ ಹಸ್ಬೆಂಡ್ಗೆ ಮನ್ಪುಜೆ ಫಸ್ಟ್ ದ ಕಾಲೇ ಪೋಪಿನಿ ಎನ್ನ ಅಮ್ಮಗ ಅರೆಗೆ ಪೋಪುಂಡು ಎಂಚಿನ ಮನ್ಪೊಡು ಯಾನ ಸಜೆಸ್ಟ್ ಕೇನು ಅಡ್ವೈಸ್ ಕೇನು ಬೊಕ ಆರು ಪನ್ನಿಲ ಕನೆ ಆರು ಪನ್ನಿನ ರೇಖೆನ ದಾಟುಜೇನ ಆರು ಎಂಚಿನ ಪನ್ಪಿನ ಆ ಲಕ್ಷ್ಮಣ ರೇಖೆನ ದಾಟುದೆ ಅನ್ನ ಎದುರು ಪೊಪ್ಪುಜೆ ದೇಪಣ್ಣ ಯಾನಾರೇನು ಮಸ್ತ್ ಟ್ರಸ್ಟ್ ಮನ್ಪೆ ಬೊಕ ಇಂಕ ಆತು ಪ್ರೀತಿ ಕೊಡ್ತೇರಿ ಇತ್ಯದ ಕಾಲುಡು ಒಂಜಿ ಪ್ರತಿವರಿಲ ಸ್ವಾರ್ಥದನೇ ಪ್ರಪಂಚ ಒಂದು ಗೊತ್ತಾಂಡ ಈ ಇತ್ಯದ ಕಾಲುಡು ಓವುಲ ಒಂದಿತ್ತಿನಾಡ ಎಂಕ್ ಹಾಕ್ಲಿಡ್ದು ದಾದ ತಿಕ್ಕುನೂ ಪನ್ಪಿನ ಒಂಜಿ ಇತ್ಯದ ಕಾಲ ಅಂಡ ಆರು ಒಂಜಿ ಎಂಕೊಂಜಿ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಪ್ರೀತಿ ಮಂತೊಂದುಲ್ಲೇರ ಆ ಅರ್ನ ಪ್ರೀತಿನ ಬೆಲೆ ಕಟ್ಟಾರ ಆಪುಜಿ ಎನ್ನ ಅಮ್ಮಡ್ದು ನೆಕ್ಸ್ಟ್ ಪ್ರೀತಿ ಮನ್ಪುನ ವ್ಯಕ್ತಿ ಪಂಡ ಅವು ಆರೆ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮ. ಸೊ ಯಾನು ಮಸ್ತ್ ಹ್ಯಾಪಿ ಅವೆನ್ನ ಒಂಜಿ ಬಾಬಾ ಕೊಡ್ತೀನಿ ಎಂಕ್ ಗಿಫ್ಟ್ ಅವು ಅಂಚೆನೆ ಉಪ್ಪಡು ಅಂಚ ಟಚ್ ಉಡ್ಡು ಅಂಚ. ಸೊ ನಿಕ್ಲೆಗ್ ಐಡ್ದಕ್ಕ ಒಂಜಿ ಪನ್ಪೆ ನಾನು ಪಾತೆರಂದು ಪೋನಾಗ ಮಿಡ್ಲಡೆ ಅಂದಾದಾನಲ್ ಪಂಡ ನಿಕ್ಲೊಂಜಿ ಕೇನೊಂದು ಪೋಲೆವ ಪಂಡಂಗೆ ನೆನಪು ಬನ್ನ ಪನ್ನೊಂದು ಓಪೆ ಓಕೆ. ಬಕ್ಕೊಂಜಿ 11 ಟೆಕ್ನಿಕ್ ಉಂಡು ಈ ಡಿಸ್ಪ್ಲೇಡ್ ಒಂಜಿ ಕಾಣದ ಪೊರ್ತು ಒಂಜಿ 11 ತೋಜುನು ಅಪಗ ಯೂನಿವರ್ಸ್ದ ಬಾಕಿಲು ಓಪನ್ ಆಪಿಂಗ್ ಗೊತ್ತಾಂಡ. ಸೊ ಆ ಟೈಮ್ ನಿಕ್ಲು ಪಾಸಿಟಿವ್ ಆದಿ ನಿಕ್ಲು ಎಂಚಿನ ಅಫರ್ಮೇಷನ್ ಬರೀತಾರ್ತುಲ್ಲ ಅವೇನು ಪಟ್ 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 ಪ್ರೆಸೆಂಟ್ ಎನ್ಸ್ ಮಂತ ಪನ್ನೋಡು 11 ಸಲ ಬರ್ನೋಡು 11 ಟೈಮ್ಸ್ ಆ ಟೈಮ್ ನಿಕ್ಲು ಇಂಚಿನ ಕೇನ್ ಬರ್ತುಲ್ಲ ಅವೇ ನಿಕ್ಲಿಗ ಆ ಒಂದು ಪೊಪ್ಪಿನ ಅಂದ ಹತ್ತುಲಿ ನಿಕ್ಲು ವಿದಿನ್ 1 ವೀಕ್ ವಿದಿನ್ 2 ವೀಕ್ಸ್ ತೊಲ ನಿಕ್ಲಿಗೆ ರಿಸಲ್ಟ್ ಬರ್ಪುಣು ಒಂದು 11 ನಿಕ್ಲಿಗೆ ಮೊಬೈಲ್ದ ಡಿಸ್ಪ್ಲೇ ತೋಜಿ ಪೆಟ್ಟಿಗೆ ಟಕ್ ಅಂದು ನಿಕುಲು ಪಟ್ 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 11 ಸಲ ವಿಶ್ನು ಪಾಸ್ಟ್ ಟೆನ್ಸ್ ಏನು ಪ್ರೆಸೆಂಟ್ ಟೆನ್ಸ್ ಮಂತದು ಪನೋಡು ನಿಕುಲು ಐ ಗಾಟ್ ಮನಿ ನಿಕ್ಲಿಗೆ ಏತ್ ಕಾಸು ಕೊಡು ಅವೇನು ಐ ಗಾಟ್ 10,000 ಮನಿ ಐ ಗಾಟ್ 10,000 ಮನಿ ಐ ಗಾಟ್ 10,000 ಮನಿ ಅಂಚೆ ಪಟ್ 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 ಪಟ್
ಪಟ್ ಎಂಚಿನ ವಿಷಯ ಉಂಡು ಐ ಆಮ್ ಸೋ ಬ್ಯೂಟಿಫುಲ್, ಐ ಆಮ್ ಸೋ ಬ್ಯೂಟಿಫುಲ್, ಐ ಆಮ್ ಸೋ ಬ್ಯೂಟಿಫುಲ್. ಆಟೋಮೆಟಿಕ್గా ಅದು ನಿಕ್ಲ ಆರ ಕಂಪ್ಲೀಟ್ ಚೇಂಜ್ ಆಪುನು. ನಿಕ್ಲ ಫೇಸ್ ಡೇ ತನ್ನಾತಿಗೆ ಗ್ಲೋ ಶೈನಿಂಗ್ ಪೂರ ಬರ್ಪುನು, ವಿಲ್ ಪವರ್ ಬರ್ಪುನು. ಪ್ರತಿ ಒಂಜಿ ನಿಕುಲು ಎಂಚಿನ ಕೇನೆರುಂಡು ಅವೇನೊಂಜಿ ಪ್ರೆಸೆಂಟೆನ್ಸ್ ಮಂತ್ ಕೇಳ್ನಿ. ಓಕೆ ಅಂಚ ಸೊ ನೈಟ್ದಲ್ಲ 11 ಕೂಡ ರಾತ್ರಿಗೆ 11 ಮೊಬೈಲ್ ಬರ್ಪುನು. ಅಪ್ಪಗಲ ಅವೇ ಟೈಪ್ ಕೇಳ್ನಿ. ಬಕ್ಕ ಒಂಜಿ ಪುಲ್ಲೆ ಕಾಣದ ಬ್ರಹ್ಮ ಮುಹೂರ್ತಗೊಂಜಿ ಲಕ್ಕಣಂಡ ಆಟೋಮೆಟಿಕ್ ಅದು ಕೆಲದಕ್ಕಲು ಪರ್ಪಸ್ಲಿ ಲಕ್ವೇರಿ ತೇನ್ ಪಂತೆ ಅಪ್ಪಗ ಕೆಲದಕ್ಕಲು ಪಾಪ ಲಕ್ಕೊಂದುಲೇರು ಬ್ರಹ್ಮ ಮುಹೂರ್ತಗ ಅತ್ತು ನಾನು ಅನ್ಎಕ್ಸ್ಪೆಕ್ಟೆಡ್ ಆದ ನಿಕ್ಲಿಗೆ ಮೂಜೆರ್ದು ಈ ಒಂಜಿ 4 ಗಂಟೆದ ಉಲ್ಲ ಈ ಲಕ್ಕಣಂಡ ಆ ಒಂಜಿ ಟೈಮ್ ಉಣ್ಣತ ಬ್ರಹ್ಮ ಮುಹೂರ್ತ ಯೂನಿವರ್ಸೇ ನಿಕ್ಲೇನು ಲಕ್ಕವನ್ ಗೊತ್ತಾಂಡ. ಸೊ ಆ ಟೈಮ್ ಒಂಜಿ ವೇಳೆ ಲಕ್ಕಣಂಡ ನಿಕುಲು ಎಂಚಿನ ನಿಕ್ಲಿಗೆ ಆಯರನ್ನು ನಿಕ್ಲಿಗೆ ಎಂಚಿನ ಪಡೆಯರನ್ನು ಅವೇನು ಪಾಯ್ಡು ಪನ್ನಿ ಈ ನಮ್ಮ ನೆಟೆ ಸರಸ್ವತಿ ಉಪ್ಪುನು ಆ ಟೈಮಡು ಎಂಚಿನ ಪಂಡಲ ತತಾಸ್ತುಂದು ಆಪುನು ಅಂದ ಅತ್ತತುಲು 100% ಎಸ್ ಯಾನ ನಿಕ್ಲೆಗ್ ಪನ್ಪೆನ್ ಎಸ್ ಆಪುನು ದೇಪಂಡ ಎಂಕ್ ಆತಂಡು. ಸೊ ನಿಕ್ಲೆಗ್ಲ ಆಪುಣೆ ಪಾಸಿಟಿವ್ ಆದೇ ಎನ್ನಲಿ ಆ ಟೈಮಡು ಬ್ರಹ್ಮ ಮುಹೂರ್ತದ ಟೈಮಡು ನಿಕ್ಲಿಗೆ ಎಂಚಿನ ಬೋರ್ಡು ಅವೇನು ಪಡೆಯೋಡ ಆ ಟೈಮಡು ಉನ್ನದ ಚಾಂಟ್ ಪನ್ಪುಲಿ ನಿಕ್ಲು ಎಂಚಿನ ಚಾಂಟ್ ಪನ್ ಈ ನಮ್ಮ ದೊಂಡಿಡು ಸರಸ್ವತಿ ಉಪ್ಪುನು ತತಾಸ್ತುಂದು ಪನ್ಪುನು ಅಂದ ಅತ್ತತುಲಿ. ಓಕೆ ಸೊ ಬಕೊಂಜಿ ಅನ್ ಪನ್ಪಿನಿ ಓನ್ಲಿ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ನಿಕ್ಕಲ ಎಡ್ಡೆಗ್ ಅತ್ತ ನನ್ನ ನಿಕ್ಲ ಫ್ಯಾಮಿಲಿ ಡೇರೆ ಗಾಣಲು ಹುಷಾರಿಚ್ಚಿನಂಡ ಅಕ್ಲೆಗ್ ಆ ಒಂಜಿ ಟೆಕ್ನಿಕ್ನ ಯೂಸ್ ಮನ್ಪುಲಿ. ಹಾಳುಗು ದಯಮಂತದು ಏರೆಗ್ಲ ಹಾಳವಡು ಆಲು ಬರ್ಬಾದಾಪಿನ ತೂವೊಡೆಂಕ್ ಪಂಡದು ಮುಲ್ಪ ಅಫರ್ಮೇಷನ್ ಬರೆಂದಿತ್ತಿನಂಡ ರಿವರ್ಸ್ ಹಾಕೊಂಡು. ಓಕೆ ಒಂದೇನು ಮಾತ್ರ ಫಸ್ಟ್ ನೆನಪುದಿಲ್ಲಿ ಅಫರ್ಮೇಷನ್ ಎಡ್ಡೆ ವಿಷಯಕ್ಕೆ ಮಾತ್ರ ಬರಲಿ. ಯೂನಿವರ್ಸ್ ಡಿವೈನ್ ಖಂಡಿತವಾಗ್ಲ ಎಡ್ಡೆಗೆ ಇತ್ತು ನೋಡ ಖಂಡಿತವಾಗ್ಲ ನಿಕ್ಲ ಫಸ್ಟ್ ಕ್ಲಾಸ್ ಅದು ಮಿರಾಕಲ್ ಟೈಪ್ಡು ಆ ಒಂದು ಪೊಪ್ಪುನು. ಸಪೋಸ್ ನಿಕ್ಕುಲು ಎದುರ್ದ ವ್ಯಕ್ತಿ ನಿಕ್ಲಿಗೆ ತೂಯರಾಯ್ಜಿನಂಡ ಆ ವ್ಯಕ್ತಿಗೆ ಆಯೆ ಬರ್ಬಾದಾಪುನ ಇಂಕು ತೂವೋಡು ಪಂಡದು ಆಯೆ ಲಾಸ್ಡುಲ್ಲೆ ಪಂಡದು ಮೂಲ ಅಫರ್ಮೇಷನ್ ಬರೀನಾಂಡ ನೋ ಖಂಡಿತವಾದಲ ಆ ಪೂಜಿ ಈ ಯೂನಿವರ್ಸ್ ಈ ಡಿವೈನ್ ಪಂಡ ಒಂಜಿ ಬ್ರಹ್ಮಾಂಡ ಈ ಯೂನಿವರ್ಸ್ ಪಂಡ ಒಂಜಿ ದೇವರು. ಓಕೆ ಸೊ ಯೂನಿವರ್ಸ್ಗಳ ಎಡ್ಡೆ ರೀತಿ ಇಟ್ಕೊಂಡ ಮಾತ್ರ ನಿಕ್ಲಿಗೆ ಸಕ್ಸಸ್ ಆಪಿನಿ ಅತ್ತನಾಂಡ ಖಂಡಿತವಾಗ್ಲ ನಿಕುಲು ಎನ್ನಿನ ಅಫರ್ಮೇಷನ್ ಪಾಸ್ ಆಪುಜಿ. ಈ ಒಂಜಿ ಎಡ್ಡೆ ವಿಷಯ ಯಾನ್ ಕಲ್ಪಾಯಿನ ವಿದ್ಯೆನ ಎಡ್ಡೆ ತನಕ ಮಾತ್ರ ಉಪಯೋಗಿಸಲಿ. ಏರೇ ಶತ್ರುವಡು ಏರೇದಾದ ಮನ್ಪಡು ನಮಕ್ ಪಿರೋಡು ಇಂಚಿನೇ ಮನ್ಪಡು ಲೆಟ್ ಇಟ್ ಗೋ ಲೆಟ್ ಇಟ್ ಗೋ ಲೆಟ್ ಇಟ್ ಗೋ. ಓಕೆ ಕರ್ಮ ರಿಟರ್ನ್ಸ್ಗೆ ಕರ್ಮ ಅನುಭವಿಸಿರಕುಲು ಆಣ ಅಕುಲು ಮಂತೇರ್ ಪಂಡದು ನಮ್ಮ ರಿಟರ್ನ್ ಮಂತೊಂದು ಪೋಪುನ ಬೊಡ್ಚಿ ಒಂದೇನೇ ನಾನು ಪ್ರತಿ ಒಂಜಿ ಒರಿಯಗ್ಲ ಪನ್ಪುನು. ನಿಕ್ಲು ಸಪೋಸ್ ನಿಕ್ಲ ಮೆಗ್ದಿಗ ನಿಕ್ಲ ಮಗಲಿಗ ನಿಕ್ಲಿಗ ಮಗಕ ಪುಲ್ಲಿಗ ಅವೇನು ಬೋಡಿತನ ಬರಲಿ ಎಡ್ಡೆ ವಿಷಯಕ್ಕೆ ಬರಲಿ ಹಾಳು ವಿಷಯಕ್ಕೂ ಬರೆಯಚ್ಚಿ ನಮ್ಮ ಏರಿಗ್ಲ ದಾಲ ಬಯಕೊನ ಬೊಡ್ಚಿ ಕಣ್ಣಾರೆ ತೂಲೆ ನಿಕುಲು ಯಾರು ಉಲ್ಲೇರತ ಸತ್ಯ ಪನ್ಪಿನೊಂಜಿ ಉಂಡತ ಒಂದೇನೊಂಜಿ ನಂಬಲೆ ಬಕ್ಕ ಎಡ್ಡೆ ರೀತಿಲಿ ಪೋಲೆ ಖಂಡಿತವಾಗ್ಲ ನಿಕ್ಲಿಗೆ ಡಿವೈನ್ದ ಟೈಮಿಂಗ್ ಬಂದಾಗ ಟಪ್ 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 ಅವನ್ ಪೋಪುಣ ಅಂಚೆನೆ ಯಾನ್ ಮುರಣಿಂಜಿ ಪಂದಿತ್ತೇನೆ ಕಾಸದ ಪ್ರಾಬ್ಲಮ್ ಇತ್ತು ನಡ ಪ್ಲೆತೋರಾ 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 ಪಣ್ಣದು ಚಾಂಟ್ ಮಂತೊಂದು ಬಲ್ಲೆ ನಿಕ್ಲಿಗೆ ಏತ್ ತೀರು ನಾತ್ ಪನ್ನೊಂದು ಬಲ್ಲೆ ಇತ್ತೆ ಯಾನ್ ಕೆಲವು ಪೂರ ಸ್ವಿಚ್ ವರ್ಡ್ ಸ್ವಿಚ್ ನಂಬರ್ ಪೂರ ಎನ್ನ ಹಸ್ಬೆಂಡ್ ಕೊಡ್ತೆ 6 ಪನ್ನೊಂದುಲ್ಲೇರು ಅರ್ನ ಲೈಫ್ಡು ಅದ್ಭುತವಾಯಿನ ಮಿರಾಕ್ಲ್ ಆವೊಂದು ಪಂಡದು 6 ನಮ್ಮೊಂದು ಇಚ್ಚಾಂಡು. ಓಕೆ ಯಾನ್ ಬಾಕಿ ದಕ್ಲಂ ಬಿಡ್ಲಿ ಎನ್ನ ಮೇರೆ ನಮ್ಮೊಂದು ಇಚ್ಚಾಂಡು. ಸೊ ಯಾನರಿಗೆ ಸ್ವಿಚ್ ನಂಬರ್ ಪೂರ ಕೊರೊಂದುಲ್ಲೇನು ಇತ್ತೆ ಡೈಲಿ ಕೈಟ್ ಬರೆದು ಪೋಂದುಲ್ಲೇರು ಎಸ್ 6 ಎನ್ನಿನ ಕಾರ್ಯ ಅರೆಗೆ ಅವೊಂದುಂಡು ಅರೆಗೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಅವನುಂಡು ಟಚ್ ವುಡ್ ಆವಡು ಅಂಚೆನೆ ಏರೆಗ್ಲ ಎನ್ನನ್ನು ದ್ವೇಷ ಮನ್ಪುನಕುಲ್ಲ ನಿಕುಲ್ ಎಡ್ಡೆ ಅಲ್ಲಿ ಎತೋ ಜನ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂದುಲ್ಲೇರು ಎಂಕ್ಲಿಗೆ ವೈಟಿ ಸ್ಟುಡಿಯೋ ಬರ್ಪುಂಡು ಎತೋ ಜನ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂದುಲ್ಲೇರು ಐಟ್ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲ ನೀ ಕೌಂಟಿಂಗ್ ಜಾಸ್ತಿ ಉಂಡು ಸಬ್ಸ್ಕ್ರೈಬ್ ಮಂತಿನಕ್ಲ ವೆರಿ ಲೋ ಉಂಡು. ಬಕ್ಕೊಂಜಿ ಪನ್ಪೇನು ಎನ್ನ ಒಂಜಿ ಪ್ರತಿ ಒಂಜಿ ವೀಡಿಯೋದ ನೋಟಿಫಿಕೇಶನ್ ಬರೋಡಾಣಲ್ಲ ಸಬ್ಸ್ಕ್ರೈಬ್ದ ಸೈಡ್ ಒಂಜಿ ಬೆಲ್ ಐಕನ್ ಬಟನ್ ಉಂಡತ ಅವೇನು ಒತ್ತುಲೆ ಅಪಗ ಆಲ್ ಒಂದು ಬರ್ಪುನು ಆಲ್ ಅನ್ನು ಒತ್ತುನ ಮಾತ್ರ ಯಾನ್ ಪಾಡ್ನ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪಿನಿ. ಸೊ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಇದೇ ಈತು ಅಂತೇಣ ತೂಪುನ ಈ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲು ಈ ತುಪ್ಪುನು ಗೊತ್ತಾಂಡ. ಸೊ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪಂದ ಎನ್ನ ಯೂಟ್ಯೂಬ್ ಚಾನಲ್ಡು ಉಪಯೋಗ ಪಡೆಯಂದುಲ್ಲರು ಅಕ್ಲೊಂಜಿ ಒವೇ ಒಂಜಿ ದ್ವೇಷ ಇಜ್ಜಂದೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲಿ ಸಬ್ಸ್ಕ್ರೈಬ್ ಮಂತಿನಿಕ ಕಾಸು ಪೊಪ್ಪುಜಿ. ಓಕೆ ಎಡ್ಡೆ ಮನಸ್ಸು ದೀನಾಣ ನಿಕ್ಲೆಗ್ಲ ಎಡ್ಡೆ ರೀತಿಡು ಒಂಜಿ ರಿಸಲ್ಟ್ ಬರ್ಪುನು ನಮ್ಮ ಏರೆಗ್ಲಗೆ ಒಂಜಿ ಉನ್ ಮನ್ಪುನ ಕೊಂಡತ ಎಡ್ಡೆ ಹೊಡ್ ಪಂಡದು ಬ್ಲೆಸ್ಸಿಂಗ್ ಮನ್ಪೊಡು. ಸೊ ಆ ಬ್ಲೆಸ್ಸಿಂಗ್ ಉಂಡತ ನಿಕ್ಲೆಗ್ ಪಿರಾವುಡು ದೇವರ ಬ್ಲೆಸ್ಸಿಂಗ್ ನಿಕ್ಲೇ ಬರ್ಪುನು ಇತ್ತೆ ನಿಕುಲು ನೆಟ್ಟೆ ಹಿಡ್ದು ದಿಲ್ಸೆ ಹೃದಯ ಹಿಡ್ದು ನಿಕ್ಲಿಗೆ ಏರಾಣಲ್ಲ ಎಡ್ಡೆ ಹೊಡೊಂದು ಪಂಡ ಉಂಡತ
ನಿಕ್ಲೆಗ್ ಎಡ್ಡೆ ಆಪುನ ಆ ದೇವರ ನಿಕ್ಲೆಗ್ ಪಿರ ಬೆರಿ ಸಹಾಯದ ನಿಕ್ಲೆಗ್ ಉಪ್ಪಿರು ಓಕೆ ಒಂದಿನ ಏಪಲ ಮದ ಪೂಚಿ ದೇವರು ತೂಪಿರತ ಆರು ತೂಪಿನೇನು ಏರೆಗ್ಲ ತಪ್ಪಾಯಿರ ಆಪು ಜತ ಅಂಚಾದುಪ್ಪುನಗ ಎಡ್ಡ ಕಾರ್ಯ ಮಂತೊಂದು ಪೋಕ ನಮಕ್ ಏರಿಡ ಏತ್ ಹೆಲ್ಪ್ ಆಪುನು ಆತು ನಮ್ಮ ಹೆಲ್ಪ್ ಮಂತೊಂದು ಪೋಕ ಎಂಕ್ ಮಸ್ತ್ ಜನ ಇನ್ಸ್ಟಾಗ್ರಾಮಡ್ಲ ಮೆಸೇಜ್ ಪಾಡ್ಬಿರದಾದಂದು ಪನ್ನಗ ಮೇಡಮ್ ಎದೋ ಜನ ಕೆಲದಕ್ಕಳು ಯೂಟ್ಯೂಬ್ ಹಾಕಲಿ ತಿನ್ಪಿನ ತಿರ್ಗುನ ಪತ್ತನ ಪೂರ ಪಾಡ್ವೇರು ಮಸ್ತ್ ಜಾಲಿ ಮನ್ಪುನ ಪಾಡ್ವೇರು ಎಂಕ್ಲೇದಾಲ ಬೆನಿಫಿಟ್ ಇಜ್ಜಿ ಆಂಡ ಇರು ಒವೇ ಒಂಜಿ ಭೇದ ಭಾವ ಇಜ್ಜಂದಿ ತಾರತಮ್ಯ ಇಜ್ಜಂದಿ ಪೂರೆಗ್ಲೊಂಜಿ ಈ ವಿದ್ಯೆ ಕಲ್ಪ ಒಂದುಲ್ಲರು ಪೂರೆಗ್ಲ ಎಡ್ಡೆ ಒಂದುಂಡು ಪಂಡದು ಬ್ಲೆಸ್ಸಿಂಗ್ ಮನ್ಪೇರು ಆ ಒಂಜಿ ಬ್ಲೆಸ್ಸಿಂಗ್ ಉಂಡತ್ತ ಅವು ಎಂಕ್ ಯಾನ ಕಲ್ಪಾಯಿನಿ ಕೊಂಚ ಸಾರ್ಥಕ ಅಂದಾಪುಡು ಎದೋ ಜನ ಹುಷಾರಿಜ್ಜಂದಿನಕುಲ್ಲ ಪಾಪ ಎಂಕ್ ಕೊಂಚ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡು ಕೆಲದಕ್ಕಲು ಪಾಪ ಕಾನ್ಫಿಡೆನ್ಷಿಯಲ್ ದೀಪಿರಕ್ಲ ಪುದರ್ ಬೊಡ್ಚಿಂದ ಪನ್ಪಿರು ಕೆಲವು ಒವ್ವೊ ಹುಷಾರಿಜ್ಜಂದೆ ಪೂರ ಉಳ್ಳೇರು ಅಕ್ಲೆಗ ಎನ್ನ ಒಂಜಿ ಈ ಒಂಜಿ ವಿದ್ಯೆ ಹೆಲ್ಪ್ ಆತನಿಗೆ ತೂಲೆ ಅಕ್ಲ ಅಲ್ಪ ಒಂಜಿ ಬ್ಲೆಸ್ಸಿಂಗ್ ಅನ್ಪಿರತ ಅವು ಎಂಕ್ ಸತ್ಯ ಪನ್ಪೆ ಎಂಕ್ ಒಂಜಿ ಆತು ನೆಮ್ಮದಿ ಬೊಕ ಯಾನೊಂಜಿ ಕೋರ್ಸ್ಲ ಕೊರ್ಪೆತ ಕೋರ್ಸ್ ಕೊರಿಬೇಕು ಯಾನಕ್ಲ ಫೀಡ್ಬ್ಯಾಕ್ ಕೇಂದ್ರೆ ಬೊಕ ಅಂಚೆನೆ ಆ ಕೋರ್ಸ್ದೊಟ್ಟಿಗೆನೆ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ದ ಸೆಲ್ಲಿಂಗ್ಲ ಉಂಡು ಒಂಜೊಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ಗೆ ಒಂಜೊಂಜಿ ಟೈಪ್ದ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಉಂಡು ಓಕೆ ಸೊ ಏರೆಗಾಂಡಲ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಬೋಡಿತುನಾಡ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ತೊಟ್ಟಿಗೆ ಉಂದುಲ ವ್ಯಾರ್ ಮಂತುನಾಡ ಅದ್ಭುತವಾಯಿನ 100% ರಿಸಲ್ಟ್ ಬರ್ಪುಂಡು ಓಕೆ ಸೊ ಏರೆಗಾಂಡಲ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತುನಾಡ ಎನ್ನ ಐತಲ ಸೆಲ್ಲಿಂಗ್ ಉಂಡು ತುಲೆ ಅನ್ ಡಿಸ್ಪ್ಲೇಡ್ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಪಾಡ್ದೆ ಅಲ್ಪ ಬತ್ತದ ಒಂಜಿ ಎಂಕ್ DM ಅನ್ಪುಲೆ ಖಂಡಿತ ಬಾದ್ಲ ನಿಕ್ಲೆಗೆ ಎಂಚ ಕೊರಿಯರ್ ಮನ್ಪುನು ಬಕ್ಕ ಎಂಚ ಒಂದು ಕ್ಲೆನ್ಸಿಂಗ್ ಮನ್ಪುನು ಬ್ರೇಸ್ಲೆಟ್ ಅವು ಪೂರ ಯಾನ್ ಪಂದು ಗೊಪ್ಪೆ ಸೊ ಯಾನ್ ಇತ್ತೆ ನಾನು ನಿಕ್ಲ ಪೂರ ಕ್ವೆಶ್ಚನ್ ಕೇಂದಿ ನಿಕ್ ಆನ್ಸರ್ ಮನ್ಪುನ ಟೈಮ್ ಬೈದನು ಓಕೆ ಪನ್ಪೇನ್ ತುಲೆ ಇತ್ತೆ ಏರ ಒಂಜಿ ವೇಟ್ ಗೇನ್ ಮನ್ಪೆರ ಕೇಂದಿರು ತೋರ ಏರ ಕೇಂದಿರು ಅಕ್ಲೆಗೆ ಈ ಒಂಜಿ ವರ್ಡ್ ಪನ್ಪೇನ್ ತುಲೆ ಅವು ಡಿಸ್ಪ್ಲೇಡ್ಲ ಏನ್ ಪಾಡ್ವೇನು ತುಲೆ ಆ್ಯಡ್ ಕರ್ವ್ ನೌ ಪುಟ್ ಆನ್ ವೇಟ್ ಬಿ ಡಿಸ್ಪ್ಲೇಡ್ ಪಾಡ್ವೆ ತುಲೆ ಈ ಒಂಜಿ ವರ್ಡ್ ನಿಕುಲು 45 ಟೈಮ್ಸ್ ಚಾಂಟ್ ಮನ್ಪುಲೆ ಪನೋಂದಿಪ್ಪುಲೆ ಐಡ್ ಬೊಕ ಅವೇ ಒಂಜಿ ವರ್ಡ್ ನಿಕುಲು ಅಫರ್ಮೇಷನ್ ಬರೆಯಲಿ ಸೊ ಅಫರ್ಮೇಷನ್ ದಾಯ ಬರಿಪವನ್ ಪನ್ನಗ ನಿಕ್ಲ ಸಬ್ ಕಾನ್ಷಿಯಸ್ ಮೈಂಡ್ ಪಾಸಿಟಿವ್ ಆದ ಉಪ್ಪೆರೆಗೋಸ್ಕರ ಅಫರ್ಮೇಷನ್ಲ ಬರಿಪಿನಿ ಅಪ್ಪಗ ಫಾಸ್ಟ್ ಆದ ನಿಕ್ಲೆಗ್ ರಿಸಲ್ಟ್ ಎಲ್ಲ ಬರ್ಪುಂಡು ಓಕೆ ಸೊ ಅಂಚ ಐಡ್ದಕ ಆ ಒಂಜಿ ವರ್ಡ್ ಚಾಂಟ್ ಮಂತದಾಯ್ ಬಕ ನಿಕ್ಲೆಗ್ ಏಂಜಲ್ ನಂಬರ್ಲ ಕೊರ್ಪೆ ಬರೆಯರೆ ಸ್ವಿಚ್ ವರ್ಡ್ದೊಟ್ಟಿಗೆ ಏಂಜಲ್ ನಂಬರ್ಲ ಕೊರ್ಪೆ ಲೆಫ್ಟ್ ಹ್ಯಾಂಡೆಡ್ ಬರೆಯೋಡು ಸೊ ಲೆಫ್ಟ್ ಹ್ಯಾಂಡೆಡ್ ಬರೆಯಪ್ಪನಂಚಿನ ಒಂಜಿ ನಂಬರ್ 52 ತುಲೆ ಡಿಸ್ಪ್ಲೇಡ್ ಪಾಡ್ವೇನು ಅಂಚನೆ ಬರಲಿ ಮಿಡ್ಲಡು ಒಂದು ಉಪ್ಪಾಡು ಹೈಫನ್ ಸ್ಪೇಸ್ ಉಪ್ಪಾಡು ಓಕೆ 528268 ಈ ಒಂಜಿ ನಂಬರ್ನ ನಿಕುಲು ಲೆಫ್ಟ್ ಹ್ಯಾಂಡೆಡ್ ಬರೆಯಲಿ ಈ ಚಾಂಟ್ ಮಂತೊಂದು ಇತ್ತಿಲ್ಲ ಕನೆ ಈ ನಂಬರ್ಲ ಬರೆಯನ ವೆರಿ ಎಫೆಕ್ಟಿವ್ ಆದುಪ್ಪುಂಡು ಸೊ ಈ ಒಂಜಿ ಒಂದಿನ ಬರೆಯೋಡಾಂಡು ಉಂಡತ ನಿಕುಲು ಗ್ರೀನ್ ಇಂಕ್ ಪೆನ್ನಡ್ ಬರೆಯಲಿ ರಿಸೀವಿಂಗ್ ಓಕೆ ಸೊ ಗ್ರೀನ್ ಇಂಕ್ ಪೆನ್ನಡ್ ಬರೆಯಲಿ ವೆಯ್ಟ್ ಲಾಸ್ ಮನ್ಪುನ ಇತ್ತಿನಂಡ ರೆಡ್ ಕಲರ್ ಪೆನ್ನಡ್ ಬರೆಯಲಿ ಓಕೆ ಸೊ ಅಂಚ ಬಕ್ಕೊಂಜಿ ಏರ ಒಂಜಿ ಒಂದು ಎಂಕ್ ವೆಯ್ಟ್ ಲಾಸ್ಗೆ ಕೇಂದಿರು ಸೊ ಐಕ್ ಚಾಂಟ್ ಮನ್ಪುನಂಚಿನ ಒಂಜಿ ವರ್ಡ್ ದಾದಂದು ಪನ್ನಗ ರೆಡ್ಯೂಸು ಅವು ಒಂಜಿ ಇಂಟೆನ್ಷನ್ ನಿಕ್ಲೊಂಜಿ ಮುಲ್ಪ ಒಂಜಿ ಮನ್ಪುಲೆ ನಿಕ್ಲೆಗ್ ವೆಯ್ಟ್ ರೆಡ್ಯೂಸ್ ಆವಡತ ವೆಯ್ಟ್ ಲಾಸ್ ಆವಡತ ಸೊ ವೆಯ್ಟ್ ಲಾಸ್ ಆವಡಂಡ ನಿಕ್ಲ ಇಂಟೆನ್ಷನ್ ಅವು ಎಪ್ಪಡೆ ಆమె ಸಪ್ರ ಒಂದಿಲ್ಲ ಅನ್ಪಣ್ಣದು ಆ ಇಂಟೆನ್ಷನ್ ದೀದು ನೆಟೆ ಒಂಜಿ ಚಾಂಟ್ ಮನ್ಪುಲೆ ರೆಡ್ಯೂಸ್ ಅಂಚ ಪನೊಂದು ಬಲೆ ಚಾಂಟ್ ಮಂತೊಂದು ಬಲೆ ಏತ್ ಸಲ ಪನೊಂದು ಬರೋದು 45 ಟೈಮ್ಸ್ ಓಕೆ ಸೊ ಅಂಚ ಒಂದು ಅಫರ್ಮೇಷನ್ನ ಬರೆಯಲಿ ಬೋಡಿತನಾಡ ಚಾಂಟ್ ಮನ್ಪೆರ ಹಾಯ್ಜಿನಾಡ ಅಫರ್ಮೇಷನ್ನ ಬರೆಯೊಂದು ಪಲಿ 45 ಟೈಮ್ಸ್ ಅಂಚ ಬೊಕ ನಿಕ್ಲಿಗೆ ಒಂಜಿ ಏಂಜಲ್ ನಂಬರ್ಲು ಕೊರ್ಪೇನು ಕೈಟ್ ಬರೆಯರೆ ಒಂದೇನು ರೆಡ್ ಇಂಕ್ ಪೆನ್ನಡು ಬರೆಯರೆ 31227778 ತುಲೆ ಡಿಸ್ಪ್ಲೇಡ್ಲ ಪಾಡ್ವೆ ಒಂದೇನೊಂಜಿ ನಂಬರ್ನು ಲೆಫ್ಟ್ ಹ್ಯಾಂಡ್ದ ಮುಲ್ಪ ಬರೆಯಲಿ ರೆಡ್ ಇಂಕ್ ಪೆನ್ನಡು ಬರೆಯಲಿ ಅಂಚ ಬೊಕ ಕೆಲದಕ್ಕಲು ಇತ್ತೆ ಏಂಜಲ್ ನಂಬರ್ಸ್ ಒಂಜಿ ನಂಬರ್ಸ್ ಅಕ್ಲಿಗೆ ತೋಜುನ್ಗೆ ಸೊ ಅಕ್ಲಿಗೆ ಈತ ಅರ್ಥದಾದಂದ್ಲೆ ಅನ್ಪನ್ಪೇನು ಇತ್ತೆ 111 ತೋಜುನ್ ನಿಕ್ಲಿ ಓಕೆ ಸೊ 111 ಪಂಡ ಹೋಪ್ ಪ್ರೋಗ್ರೆಸ್ ನಿಕುಲೊಂಜಿ ಇಂಚಿನಾಂಡಲೊಂಜಿ ಮ್ಯಾನಿಫೆಸ್ಟೇಷನ್ದ ಬರೆಯೊಂದುಲ್ಲರು ಮ್ಯಾನಿಫೆಸ್ಟೇಷನ್ದ ಬರೆಪುನ ಇತ್ತನಾಂಡ ನಿಕ್ಲ ಆ ಒಂಜಿ ಬೇಲೆ ಪ್ರೋಗ್ರೆಸ್ ಉಂಡು ಪಂಡದ ಅರ್ಥ ಓಕೆ ಹೋಪ್ ಪ್ರೋಗ್ರೆಸ್ ಓಕೆ ಯು ಆರ್ ಆನ್ ದ ರೈಟ್ ಪಾತ್ ಓಕೆ ಅಂಚ ಒಪ್ಪುಂಡು 222 ಪಂಡ ಫಿನಾನ್ಷಿಯಲಿ ಗ್ರೋತ್ ಪಂಡದ ಅರ್ಥ ಓಕೆ ಅಂಚ ಬೊಕ್ಕ ಒಂಜಿ 333 ಪಂಡ
You will grow in life. Your prayers are being the answered. ನಿಕ್ಕುಲು ಲೈಫ್ ಗ್ರೋತ್ ಆಪರು ಅಂಚೆನೆ ನಿಕ್ಲ ಪ್ರೇಯರ್ಸ್ ಉಂಡತ ಪ್ರಾರ್ಥನೆ ಉಂಡತ ಅವು ಯೂನಿವರ್ಸ್ ಆನ್ಸರ್ ಮನ್ಪುನು ಪಕ್ಕೊಡೆ ಆನ್ಸರ್ ಮನ್ಪುನು ಪಂಡದು ಅರ್ಥ. ಅಂಚೆನೆ 444 ಪಂಡ ಇತ್ತೆ 444 ನಿಕ್ಲಿಗೆ ನಂಬರ್ಸ್ ತೂಯರೆ ತಿಕ್ಕುನು ಒಲ್ಲ ಆ ನಂಬರ್ ಪ್ಲೇಟಡ ಗಾಡಿದ ಪ್ಲೇಟಡ ಆತನಾಣ ನಿಕ್ಲಿಗೆ ಟಿವಿ ತೂನಾಗ ಮೊಬೈಲ್ ತೂನಾಗ ಪುರ ಒಂಜಿ 444 ಮೊಬೈಲ್ ನಂಬರ್ ಇಂಚಿನಾಣಲ್ಲಿ ಒಂಜಿ ತೋಜದು ಬತ್ತನಾಣ ಐತ ಅರ್ಥ. ಲವ್ ಸಪೋರ್ಟ್ ಆ್ಯಂಡ್ ಗೈಡೆನ್ಸ್ ಫ್ರಾಮ್ ಯುವರ್ ಏಂಜಲ್ಸ್ ನಿಕ್ಲಿಗೆ ಏಂಜಲ್ಸ್ ನಕ್ಲ ಸಪೋರ್ಟ್ ಉಂಡು ಪಂಡದು ಅರ್ಥ. ಓಕೆ ಅಂಚೆನೆ 555 ಪಂಡ ಚೇಂಜ್, ಗುಡ್ ಲಕ್, ಟ್ರಾನ್ಸ್ಫಾರ್ಮೇಷನ್, ಫ್ರೀಡಮ್ ಆ್ಯಂಡ್ ಪರ್ಸನಲ್ ಗ್ರೋತ್ ನಿಕ್ಲು ಪರ್ಸನಲ್ ಅದು ಗ್ರೋತ್ ಆಪರ್. ಅಂಚೆನೆ 666 ಪಂಡ ನ್ಯೂ ಬಿಗಿನಿಂಗ್, ಯು ವಿಲ್ ಬಿ ಪ್ರೊಟೆಕ್ಟೆಡ್ ಬೈ ಏಂಜಲ್ಸ್ ನಿಕಲ ಒವ್ವಾಂಡಲು ಒಂಜಿ ಸೋತು ಸುಣ್ಣಾದಿತ್ತನಾಡ ಐಡ್ದಕ್ಕ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿ ಬಕ್ಕ ನಿಕಲ ಒಂಜಿ ಆ ಒಂಜಿ ಒಂದು ಪ್ರೋಗ್ರೆಸ್ ಆದ ನಿಕಲ ಒಂಜಿ ನ್ಯೂ ಬಿಗಿನಿಂಗ್ ಆಪುಂಡು ಪಂಪಿನ ಒಂಜಿ ಅರ್ಥ. ಐಡ್ದಕ್ಕ 777 ಪಂಡ ರೆಪ್ರೆಸೆಂಟ್ಸ್ ಯು ಸ್ಟಾರ್ಟಿಂಗ್ ಎ ನ್ಯೂ ಚಾಪ್ಟರ್ ಇನ್ ಯುವರ್ ಲೈಫ್, ಪವರ್ಫುಲ್ ಸ್ಪಿರಿಚುವಲ್ ಮೆಸೇಜ್ ಒಂದು ನಿಕ್ಲು ಸ್ಪಿರಿಚುವಲ್ ಆದ ಗ್ರೋತ್ ಆಪರು, ಸ್ಪಿರಿಚುವಲ್ ಆದ ಅವೇಕನಿಂಗ್ ಆಪು ನಿಕ್ಲಿಗೆ. ಓಕೆ ನಿಕ್ಲ ಲೈಫ್ಡು ಹೊಸತ್ತೊಂಜಿ ಲೈಫ್ನು ನ್ಯೂ ಚಾಪ್ಟರ್ನು ಓಪನ್ ಮನ್ಪರು ಪಂಡದು ಅರ್ಥ. 888 ಹೆಚ್ಚಿನಕ್ಲೆ 888 ತೋಜೊಂದೆಪ್ಪುನು ಸ್ಪೆಷಲ್ ಎಂಕೆ ತೋಜೊಂದೆಪ್ಪುನು 888 ಪಂಡದಾದ ಗೊತ್ತುನ ಅಬೆಂಡೆನ್ಸ್ ಆ್ಯಂಡ್ ಪ್ರಾಸ್ಪರಿಟಿ ಕಾಸದ ರಿಲೇಟೆಡ್. ಓಕೆ 888 88 8 ನಂಬರ್ ಪೂರ ಒಂದು ಕಾಸದ ರಿಲೇಟೆಡ್ ನಂಬರ್ ಅಬೆಂಡೆನ್ಸ್ ಆ್ಯಂಡ್ ಪ್ರಾಸ್ಪರಿಟಿ. 999 ಪಂಡ ಕಂಪ್ಲೀಷನ್ ಆ್ಯಂಡ್ ನ್ಯೂ ಬಿಗಿನಿಂಗ್ ಉವಾಂಡಲೊಂಜಿ ಸಪೋಸ್ ನಿಕುಲು ಕಣ್ಣನಿ ಬುಡಿದಿ ಒಂಜಿ ಕೋಪಾಡಿ ಇತ್ತನಾಂಡ ಅಲ್ಪ ಐಡ್ದಕ ರಾಜಿ ಅದು ನ್ಯೂ ಬಿಗಿನಿಂಗ್ ಆಪುನು ಅತ್ತನಾಂಡ ನಿಕ್ಲ ಒಂಜಿ ಡಿವೋರ್ಸ್ ಮೊಟ್ಟ ಪೋದಿತ್ತನಾಂಡ ನಿಕ್ಲಿಗೆ ಆ ಒಂಜಿ ರಿಲೇಷನ್ಶಿಪ್ ಬೊಡ್ಚಿಂದಾಂಡ ಅಲ್ಪಡ್ಲ ಸ್ಟಾಪ್ ಆದ ನಿಕ್ಲಿಗೆ ನ್ಯೂ ಬಿಗಿನಿಂಗ್ ಹೊಸತ್ತೊಂಜಿ ದಾರಿ ಓಪನ್ ಆಪುನು ಪನ್ಪಿನ ಒಂಜಿ ಅರ್ಥ. ಓಕೆ ಅಂಚ ಐಡ್ದಕ ಲಾಸ್ಟ್ಗು 000 ಒಂದು ಚೇಂಜಸ್ ಆನ್ ದ ವೇ ನಿಕ್ಲಿಗೆ ಚೇಂಜಸ್ ಆನ್ ದ ವೇ ಬರೋದುಂಡು ಪಂಡದು ಅರ್ಥ. ಐಡ್ದಕ ಬಟರ್ಫ್ಲೈಸ್ ತೂಯರೆ ತಿಕ್ಕೊಂಡು ನಿಕ್ಲಿ ಅಂಚ ವೈಟ್ ಬಟರ್ಫ್ಲೈದ ಅರ್ಥ ಪ್ಯೂರಿಟಿ ಆ್ಯಂಡ್ ಸ್ಪಿರಿಚುವಲ್ ನಿಕ್ಲಿಗೆ ಸ್ಪಿರಿಚುವಲ್ ಅದು ಗ್ರೋತ್ ಆವೊಂದು ಪಂಪಿನ ಒಂಜಿ ಅರ್ಥ. ಎಲ್ಲೋ ಪಂಡ ಎಲ್ಲೋ ಬಟರ್ಫ್ಲೈ ತಿಕ್ಕನಾಂಡ ಪಾಸಿಟಿವಿಟಿ, ಹೋಪ್, ಟ್ರಾನ್ಸ್ಫಾರ್ಮೇಷನ್ ಆಪುಂಡು ನಿಕ್ಲ ಲೈಫ್ಡು. ಬೊಕ ಆರೆಂಜ್ ಆಂಡ ಆರೆಂಜ್ ಬಟರ್ಫ್ಲೈ ತಿಕ್ಕನಾಂಡ ನಿಕ್ಲಿಗೆ represents passion but it can also represent aggressiveness ನಿಕ್ಲ ಕೋಪ ಪುರ ಇತ್ತನಾಡ ಕೋಪನ ಕಂಟ್ರೋಲ್ ಮನ್ಪೆರೆ ಪಂಡದು ಆ ಒಂಜಿ ಆರೆಂಜ್ ಬಟರ್ಫ್ಲೈ ಜಾಸ್ತಿ ದಿಕ್ಕು ಇತ್ತು ಎಂಕಲ ಯಾನು ಜಾಸ್ತಿ ಯಾನು ಮ್ಯಾನಿಫೆಸ್ಟ್ ಮನ್ಪುನಿ ಜಾಸ್ತಿ ಯಾನು ಕಾಸುದೇನೆ ದಯಪಂಡ ಒಂಜಿ ಟೈಮ್ಡ್ ಯಾನು ಕಾಸಿಗೆ ಎತ್ತು ಭಂಗ ಬೈತೆ ಅಂದ ಎಂಕೆ ಗೊತ್ತು. ಸೊ ಯಾನು ಜಾಸ್ತಿ ಯಾನು ಮ್ಯಾನಿಫೆಸ್ಟ್ ಮನ್ಪುನು ಯಾನು ಫಿನಾನ್ಷಿಯಲಿ ಇದ ಒಂದು ವೇ ಮನ್ಪುನು ಯಾನು ಪ್ಲೇತೋರ ಅಂದಲ ಯಾನು ಚಾಂಟ್ ಮಂತಂದು ಸೊ ಎಂಕ್ ಇನ್ಕಮ್ ಸೋರ್ಸ್ ಬರೋದೇ ಉಂಡು ಟಚ್ ಉಡ್ಡು ಅಂಚ. ಸೊ ಯಾನು ಎನ್ನ ಇತ್ತೆ ಆ್ಯಂಗರ್ಗ್ಲ ಯಾನು ಕಂಟ್ರೋಲ್ ಮನ್ಪೆರೆ ಯಾನು ಮಂತೊಂದುಲ್ಲ ಯಾನು ಕೆಲವೊಂಜಿ ಸಿಚುವೇಶನ್ ನಮಕ್ ಮಸ್ತ್ ಉಂದು ಪುನ ದುಂಬ ಯಾನು ಕಂಡಬಟ್ಟೆ ಆ್ಯಂಗರ್ ಪಂಡ ಎಂಕು ದಾಲ ಏರ್ಲ ಎದುರು ಪಂಡೊಂಡತ ಯಾನು ಏರ್ಲ ಎದುರುದಕ್ಕೆ ಪನೊಡೊಂದಿಜಿ ಯಾನು ಕೆತ್ತಂಡಿದ್ದು ಇದಾಂಡು ಬಕ್ಕ ಪಾತಿರ್ನು ದುಂಬುದ ನೇಚರ್ ಅವೇ ಮುರಣಿ ಇನ್ಸಿಡೆಂಟ್ ಎನ್ನ ಫ್ರೆಂಡ್ಸ್ ನಕ್ಲು ಕೇನೊಂದಿತ್ತೀರಿ ದುಂಬು ಪುರ ಯಾನು ಪಾತೇನು ಬಕ್ಕ ದುಂಬು ಚಟನಲ್ಲಂದು ದೀಪಿನಿ ಆಕುನ ಪೆಟ್ಟು ಉಂದಿತ್ತನು ಇತ್ತೆ ಎನ್ನ ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಜತ್ತಿ ಬಕ್ಕ ಕಂಟ್ರೋಲ್ ಕನಪೇನು ಯಾನು ಆಕೆರ ಪುರ ಪೋಪುಜಿ ಹಾಕದ್ದಾಲ ಪ್ರಯೋಜನ ಇಜ್ಜಿ. ಓಕೆ ಸೊ ಅಂಚ ಅವು ಒಂಜಿ ನಿಕ್ಲಿಗೆ ಆ ಬಟರ್ಫ್ಲೈ ತೂಯರೆ ತಿಕ್ಕೊಂಡು ಬೊಕ ಬ್ಲೂ ಬಟರ್ಫ್ಲೈ ತಿಕ್ಕಂಡಾಂಡ ನಿಕ್ಲಿಗೆ ಜಾಯ್, ಹ್ಯಾಪಿನೆಸ್ ಆ್ಯಂಡ್ ನ್ಯೂ ಬಿಗಿನಿಂಗ್ ನಿಕ್ಲಿಗೆ ದಾದಾಂಡಲೊಂಜಿ ಅಚೀವ್ ಮಂತನಾಡ ಟಾರ್ಗೆಟ್ ಅಚೀವ್ ಮಂತನಾಡ ನಿಕ್ಲಿಗೆ ಒಂಜಿ ಸೆಲೆಬ್ರೇಷನ್ ಮನ್ಪುನಂಚಿನ ಒಂಜಿ ಟೈಮಿಂಗ್. ಓಕೆ ಸೊ ಅಂಚ ಬ್ಲ್ಯಾಕ್ ಬಟರ್ಫ್ಲೈ ತಿಕ್ಕಂಡಾಂಡ ನಿಕ್ಲಿಗೆ ಇಂಚಿನಾಡಲೊಂಜಿ ವಿಷಯ ನಿಕ್ಲ ಲೈಫ್ಡ್ ಆದಿತ್ತನಾಡ ಅವೇನು ಲೆಟ್ ಗೋ ಮನ್ಪುನ ಟೈಮ್ ಬೊಕ್ಕ ವೆಲ್ಕಮ್ ಮನ್ಪುಡು ನ್ಯೂ ಬಿಗಿನಿಂಗ್ ವೆಲ್ಕಮ್ ಮನ್ಪುಲ ಪಂಡದು ಈ ಒಂಜಿ ಬ್ಲ್ಯಾಕ್ ಬಟರ್ಫ್ಲೈ ನಿಕ್ಲಿಗೆ ತೋಜೋಂದು ಎಪ್ಪುನು ಏರ್ ಪುರ ರಿಲೇಷನ್ಶಿಪ್ ಉಳ್ಳರು ಏರ್ನ ಪುರ ಬ್ರೇಕಪ್ ಆತನು ಏರ್ ಪುರ ಕಣ್ಣನ್ನು ಬಿಡದಿ ನಕ್ಲನ್ನು ಉಪ್ಪುನು ಅಂಚಿನಕ್ಲಿಗೆ ಈ ಒಂಜಿ ಜಾಸ್ತಿ ಬಟರ್ಫ್ಲೈ ತೋಜು ಬ್ಲ್ಯಾಕ್ ಬಟರ್ಫ್ಲೈ. ಬಕ್ಕ ಇತ್ತೆ ಫೆದರ್ಸ್ದಲ್ಲ ಏನು ಪನ್ಪೇನು ವೈಟ್ ಫೆದರ್ ತೂಯರ್ ತಿಕ್ಕುಂಡಾಂಡ ಯುವರ್ ಗಾರ್ಡಿಯನ್ ಏಂಜಲ್ಸ್ ಆರ್ ಸ್ಪಿರಿಟ್ ಗೈಡ್ಸ್ ಆರ್ ಕ್ಲೋಸ್ ಟು ಯು ನಿಕ್ಲ ಗಾರ್ಡಿಯನ್ ಏಂಜಲ್ಸ್ ಉಂಡತ ಗಾರ್ಡಿಯನ್ ಪಂಡ ಮ್ಯಾನಿಫೆಸ್ಟ್ ಮನ್ಪುನಾಗ ನಿಕ್ಲಿಗೆ ಏಂಜಲ್ಸ್ ಉಂಡುಂಡತ ಅವು ನಿಕ್ಲಿಗೆ ಗೈಡ್ ಮನ್ಪುನು ಅಂದ ಅರ್ಥ. ಓಕೆ ಸೊ ಗ್ರೇ ಫೆದರ್ ತಿಕ್ಕನಾಂಡ ನಿಕ್ಲಿಗೆ ಪೀಸ್ ಆ್ಯಂಡ್ ಹಾರ್ಮನಿ ಬೊಕ ಕಾಂಪ್ರಮೈಸ್ ಓವಾಂಡಲ ಒಂಜಿ ವಿಷಯ ಎತ್ತನಾಂಡ ಅವೇನು ಕಾಂಪ್ರಮೈಸ್ ಮನ್ಪುಲ ಪಂಡದು ಗ್ರೇ ಫೆದರ್
ನಿಕ್ಲಿಗೆ ಜಾಸ್ತಿ ತೂಯರಿತಿಕೊಂಡು ಎಂಚಿನಾಡಲ ಒಂಜಿ ಲಡಾಯಿ ಕೋಪ ಪೂರ ಆವೊಂದುಪ್ಪುಂಡು ಆರ್ಗ್ಯುಮೆಂಟ್ಸ್ ಆವೊಂದುಪ್ಪುಂಡು ಅಪಗ ನಿಕ್ಲಿಗೆ ಜಾಸ್ತಿ ಗ್ರೇ ಫೆದರ್ ತಿಕ್ಕು ನಾಂಡ ನಿಕ್ಲಿಗೆ ಕಾಂಪ್ರಮೈಸ್ ಮನ್ಪುಲ ಪನ್ಪಿನ ಒಂಜಿ ಒಂದು ಐತ ಅರ್ಥ ಓಕೆ ಏಂಜಲ್ಸ್ ನಿಕ್ಲಿಗೆ ಕಡಪುದು ನಾವು ಬಕ್ಕ ಇತ್ತೆ ನಿಕ್ಲಿಗೆ ಇಂಚಿನಾಡಲು ಒಂಜಿ ಮ್ಯಾನಿಫೆಸ್ಟೋದ ಮಂತೊಂದುಲ್ಲ ನಿಕ್ಲಿಗೆ ದಾಲ ಪೂಜಿ ಕೆಲದಕ್ಲು ಪನ್ಪಿರು ದಾದೆ ಮೇಡಮ್ ಅಕ್ಲಿಗೆ ಆತು ಬುರಾಬುಂಡು ಎಂಕ್ ದಾಲ ಪೂಜೆ ತಾಪಣದು ಸೊ ನಿಕ್ಲಿಗೋಸ್ಕರ ಬ್ಲಾಕೇಜ್ ರಿಮೂವ್ ಒಂಜಿ ಸ್ವಿಚ್ ಬೋರ್ಡ್ಲ ಪತ್ತೊಂದು ಬೈದೆ ಅವುದಾದಂದು ಪನ್ನಗ ಆಯಿಲ್ ತುಲೆ ಡಿಸ್ಪ್ಲೇಡ್ಲೆ ಅನ್ ಪಾಡ್ವೆನು ಆಯಿಲ್ ಕ್ರಿಸ್ಟಲ್ ಕ್ಲಿಯರ್ ಅಲೌ 4002 ಈ ಒಂಜಿ ಸ್ವಿಚ್ ಬೋರ್ಡ್ ನಿಕ್ಲು ಪರ್ ಡೇ 45 times ಚಾಂಟ್ ಮನ್ಪುಲಿ ಖಂಡಿತವಾದ್ಲ ನಿಕ್ಲಿಗೆ ಆ ಒಂದು ಇಜ್ಜಿನಾಡ ಬೇತೆ ಪುರ ಮ್ಯಾನಿಫೆಸ್ಟ್ ಎನ್ನು ದಿನಾಡ ಈ ಒಂಜಿ ಬ್ಲಾಕೇಜನ್ನು ಫಸ್ಟ್ ದೆಪ್ಪುಲಿ ಐದಕ್ಕ ಮ್ಯಾನಿಫೆಸ್ಟ್ ಮನ್ಪೆರೆ ಕುಲ್ಲುಲಿ ಏತೋ ಜನಕ್ಕೆ ಆ ಒಂದು ಇಜ್ಜಿ ರಿಸಲ್ಟ್ ಬರೋಂದಿಜ್ಜಿ ಫಸ್ಟ್ ಬ್ಲಾಕೇಜ್ ದೆಪ್ಪುಲಿ ಈ ಒಂಜಿ ಸ್ವಿಚ್ ಬೋರ್ಡನ್ನು ಇನಿಯೇ ಸ್ಟಾರ್ಟ್ ಮನ್ಪುಲೆ ನಿಕ್ಲು ಓಕೆ 45 times ಚಾಂಟ್ ಮನ್ಪುಲಿ ಬಾಯ್ಡ್ ಪನೋಂದು ಬಲ್ಲಿ ಐದಕ್ಕೆ ಅವೇ ಒಂಜಿ ವರ್ಡನ್ನು ನಿಕ್ಲು ಅಫರ್ಮೇಷನ್ ನಿಕ್ಲಿಕ್ಕೆ ಟೈಮ್ ಉಪ್ಪುನಾಗ ಬರೆಯಲಿ ನೈಟ್ 45 times ಬರೆಯಲಿ ಬೊಕ್ಕ ಏತೋ ಜನ ಎಂಡಕ್ಕೆ ಏನು ಬೇರೆ ಪೀರಿಯಡ್ಸ್ ಟೈಮ್ ಇಡ್ಲ ಬರೆಯಲಿ ಅಂದು ಎಸ್ ಎನಿ ಟೈಮು ಬರೆಯಲಿ ನಿಕ್ಲಿಗೆ ಒಂದು ಲಾ ಆಫ್ ಅಟ್ರಾಕ್ಷನ್ ಓಕೆ ಸೊ ಲಾ ಆಫ್ ಅಟ್ರಾಕ್ಷನ್ ಒಂದು ಪೂರ ರಿಸ್ಟ್ರಿಕ್ಷನ್ ಪೂರ ದಾಲ ಇಚ್ಚಿ ಅಂಚಾದು ಬರೆಯಲಿ ನಿಕ್ಲಿಗೆ ಲಾ ಆಫ್ ಅಟ್ರಾಕ್ಷನ್ ಎನಿ ಟೈಮ್ ಬರೆಯಲಿ ಓಕೆ ಅಂಚ ಸೊ ನಿಕ್ಲ ಇಂಚಿನಾಡಲ ಕ್ವಶನ್ ಇತ್ತನಾಡ ಅತ್ತನಾಡ ನಿಕ್ಲಿಗೆ ಮ್ಯಾನಿಫೆಸ್ಟೇಷನ್ದ ಬಗ್ಗೆ ನಿಕ್ಲಿಗೆ ಕೆಲದಕ್ಲಿಗೆ ಎತೋ ಜನಕ್ಕೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುಂಡು ಎನ್ನ ಒಂಜಿ ಕಮೆಂಟ್ಸ್ ಇಟ್ಟು ಪಾಡರೆ ಅಕ್ಲಿಗೆ ಇಷ್ಟ ಒಪ್ಪುಜಿ ಅಂಚಿನಕುಲು ಎನ್ನ ಒಂಜಿ ಡಿಸ್ಪ್ಲೇಡ್ ಅನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಪಾಡುವೆ ಐಟ್ ಬತ್ತದ DM ಅನ್ಪುಲೆ ಬೊಕ್ಕ ಸಪೋಸ್ ನಿಕ್ಲಿಗೆ ಇಂಚಿನಾಡಲ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಬೋಡಿತ್ತು ನನ್ನ ಕೋರ್ಸ್ ದೆಪ್ಪುಲೆ ಆ್ಯಂಡ್ 21 days ಕೋರ್ಸ್ ಕೊರ್ಪೆನ ಐಕ್ ಚಾರ್ಜ್ ಇಲ್ಲ ಮನ್ಪೆ ನೆಟ್ ಅರ್ಥ ಒಂದಿನಕುಲು ಇನ್ಸ್ಟಾಗ್ರಾಮ್ ಸಪ್ರೇಟ್ ಆದ ಬತ್ತನಾಡ ಯಾನು ಖಂಡಿತವಾದ ಐಕ್ ಚಾರ್ಜ್ ಮನ್ಪೆ ನೆಟ್ಟೆ ಕೊರ್ಪಿನಂಚಿನ ಪೂರೆಗ್ಲ ಯಾನು ಫ್ರೀ ಆದ ಕೊರ್ಪೆನು ಅಂಚ ಬೊಕ್ಕ ಏರೆಗ್ಲ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋಡಿತ್ತಿನಾಡಲ್ಲ ಎಂಕ್ DM ಅನ್ಪುಲೆ ಖಂಡಿತವಾದ್ಲ ನಿಕ್ಲ ಕೊರಿಯರ್ ಅಡ್ರೆಸ್ಲ ಕೊರ್ದು ಬಿಡ್ಲೆ ನಿಕ್ಲ ಕೊರಿಯರ್ ಅಡ್ರೆಸ್ಗೆ ಎನ್ನ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ರೀಚ್ ಆಪ್ನು ಓಕೆ ಸೊ ಏರೆಗಾಡಲ್ಲ ಇಂಚಿನಾಡಲ ಒಂಜಿ ನನ್ನ ಕ್ವಶನ್ ಕೇಳ್ನಾಡ ಎನ್ನ ಈ ಒಂಜಿ ವಿಡಿಯೋದ ಕಮೆಂಟ್ಸ್ ಇಟ್ಟು ಪಾಡ್ಲೆ ಖಂಡಿತವಾದ್ಲ ಯಾನ ಐಕೊಂಜಿ ನೋಟ್ ಮಂತದ ನಿಕ್ಲ ನೆಕ್ಸ್ಟ್ ದ ವಿಡಿಯೋಡು ಐಕ್ ರಿಪ್ಲೈ ಮನ್ಪೆ ಸೊ ಎನ್ನ ಒಂಜಿ ಆಶೆ ಏರೆ ಅವಡು ಹೇಟರ್ಸ್ ಅವಡು ಅತ್ತನಾಡ ನಮ್ಮ ವೆಲ್ವಿಷರ್ ಅವಡು ಮಾತಿರ್ಲೆಟ್ಟೆ ಅಲ್ಲಿ ನಮಗೆ ಒಂದು ಲೈಫ್ ಏತು ದಿನ ಉಲ್ಲತುಲೆ ಆತು ದಿನ ಪೂರೆಡಲ್ಲ ಎಡ್ಡೆಡುಪ್ಪೇರ್ನ ಎಂಕ ಆಶೆ ಎನ್ನು ಒಂಜಿ ಆಶೆ ಪಂಡ ಇಂಕ ಏರೆ ಅವಡು ಎಂಕೊಂಜಿ ಪ್ರೀತಿ ಮಂತದ ಅಕುಲ್ದಾಲ ಕೊರ್ಪುನ ಬುಡ್ಚಿ ಎಡ್ಡೆಡು ಪ್ರೀತಿ ಪಾತೇನೆ ಎಂಕ ಅವೇ ಒಂಜಿ ಬಂಜಿ ಜಿಂಜುಂಡು ಎನ್ನ ಒಂಜಿ ಹೃದಯ ಪಂಡ ಎಂಕೊಂಜಿ ಏರ್ಲ ಎದುರ್ದಕುಲೆ ಒಂಜಿ ಎಡ್ಡೆಡು ಪಾತೇನಂಡ ಎಂಕ ಆತೆ ಯಾವು ನಿಕುಲ್ ದಾಲ ಬುಡ್ಚಿ ನಿಕುಲ್ ಕಾಲಿ ಒಂಜಿ ಪ್ರೀತಿಡು ಒಂಜಿ ಪಾತೆರ್ಲೆ ತಿನ್ಪಾನ ಬುಡ್ಚಿ ಎಂಕ ದಾಲ ಜಸ್ಟ್ ಒಂದು ಎಡ್ಡೆಡು ಪಾತೆರ್ನಂಡ ಯಾನು ಖಂಡಿತವಾದ್ಲ ಯಾನು ಅಕ್ಲಿಗೆ ಚಿರಋಣಿ ಅದುಪ್ಪೆ ಎಂಕ್ ಮಸ್ತ್ ಇಷ್ಟ ಎಂಕೊಂಜಿ ಏರ್ಲ ಪ್ರೀತಿ ಪಾತೇನೆ ಎಂಕ್ ಏರ್ಲ ಒಂಜಿ ಎದುರ್ದಕ್ಲು ಬುಲ್ತನೆ ಯಾಲ್ನ ಮೂಲ ಮೆಲ್ಟ್ ಆಪೆ ಎನ್ನ ಆಟ ಇಪ್ಪಡು ಯಾನು ರಫ್ ಆ್ಯಂಡ್ ಟಫ್ ಸ್ಟ್ರೈಟ್ ಫಾರ್ವರ್ಡು ಬೊಕ್ಕ ಎಂಕ್ ಎದುರ್ದಕ್ಲು ಪಾತೇನ ಯಾನು ಖಂಡಿತವಾಗ್ಲ ಯಾನು ಮೆಲ್ಟ್ ಆಪೆ ಯಾನು ಅಂಚಿನ ಒಂಜಿ ವೀಕ್ನೆಸ್ ಓಕೆ ಅಂಚ ಸೊ ಮಾತೆರೆಗ್ಲ ಎಡ್ಡೆವಡು ನಮ್ಮ ಮಾತೆರೆಗ್ಲ ಎಡ್ಡೆವಡು ಪಂಡದೆ ಬ್ಲೆಸ್ಸಿಂಗ್ ಮನ್ಪುಗ ಪೂರೆಲ್ಲ ನಿಕುಲು ಎಡ್ಡೆನೇ ಆಲೆ ಎಡ್ಡೆ ಅದು ಗ್ರೋತ್ ಆದು ಎಂಕೊಂಜಿ ಪಾಸಿಟಿವ್ ಆದ ಫೀಡ್ಬ್ಯಾಕ್ ಕೊರೋಡು ಎಸ್ ಮೇಡಮ್ ಎಸ್ ಅಕ್ಕ ಕೆಲದಕ್ಲು ಪಾಪ ಅಮ್ಮ ಅಂದ್ ಪನ್ಪಿರ ಅಮ್ಮ ಪನ್ಪಿನ ಒಂಜಿ ವರ್ಡ್ ಪನ್ಪಿರತ್ತ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಧನ್ಯತಾ ಭಾವ ಬರ್ಪುಂಡು ದಯಪಂಡ ಯಾನೊಂಜಿ ಕಲ್ಪಾಯಿನ ವಿದ್ಯೆಗೆ ಅಕ್ಲು ರಿಸಲ್ಟ್ ಬರ್ತದ ಅಮ್ಮ ಪನ್ಪಿನ ಒಂಜಿ ವರ್ಡ್ ಆ ಒಂಜಿ ಕೇನೋಡಾಂಡಲ ಒಂಜಿ ಪುಣ್ಯ ಪಡೆದು ಪೊಡ್ಗೆ ಆ ಒಂಜಿ ವರ್ಡ್ ಕೆಲದಕ್ಲು ಅಮ್ಮ ಅಂದ್ ಪನ್ಪಿರು ಕೆಲದಕ್ಲು ಅಕ್ಕ ಅಂದ್ ಪನ್ಪಿರು ಅಂಚಪುರ ಕೇನಾಗ ಎಂಕಲ ಒಂಜಿ ಮಸ್ತ್ ಖುಷಿ ಆಪು ನಮ್ಮ ಒಂಜಿ ಕಲ್ಪಾಯಿನ ವಿದ್ಯೆಗೆ ಅಕ್ಲು ಒಂಜಿ ಕೊರ್ಪಿನ ಗೌರವ ಆ ಗೌರವನ ಯಾನು ಲಾಸ್ಟ್ ಮುಟ್ಟಲ್ಲ ಯಾನು ಒರಿಪವೆ ನಿಕ್ಲಿಗೆ ಎಂಚಿನಲ ಐತ ಬಗ್ಗೆ ಕೇನ್ ಎತ್ತಿನಾಣ ನೆಟೆನೆ ಕೇನೆ ಅತ್ತನಾಣ ಸಪ್ರೇಟ್ ಕೋರ್ಸ್ ದೇತನ ಅಲ್ಪಲ್ಲ ದೇತನಲ್ಲಿ ಅಂಚ ಸೊ ಯಾನು ಏಪಗುಲ ಯಾನು ನಿಕ್ಲಿಗೆ ಹೆಲ್ಪ್ ಮಾಡ್ತಾರೆ ನೆಟೆ ರೆಡಿ ಉಲ್ಲಾನು ಅಂಚ ನಮ್ಮ ಬದುಕದು ಇತ್ತಿನಾತು ಮುಟ್ಟ ಒರಿಯ ಗಡ್ಡೆ ಮಂತನಾಡ ಸೈತಿ ಬಕ್ಕಲ ಆರಂಜಿ ಸೈತಿನಾರ ಏತೆಡ್ಡೆ ಪುಂಜವಿಯ ಏತೆಡ್ಡೆ ಪೂರೆಗ್ಲ ಹೆಲ್ಪ್ ಒಂದಿತ್ತಿರು ಪನ್ಪಿನ ಒಂಜಿ ಪಾತ್ರೆಕಿಂದು ಸೈ ಹಿಡು ಪಂಡದೆ ಎನ್ನಾಶೆ ಇನ್ನು ಜೀವಂತ ಎತ್ತದ ಎಲ್ಲ ಸೈತನಲ್ಲ ಯಾನು ಎಡ್ಡೆ ಪಾತ್ರೆಕಿಂದು ಸೈರೆ ಎಂಕ ಆಸೆ ಎಂಗೆ ಹಾಳು ಪುದರ್ಕೆಂದು ಬೊಡ್ಚಂದಿನಕೆಂದು ಅವು ಗೊಡ್ಚಿ ಎಡ್ಡೆ ಪುದರ್ಕೆಂದು ಸೈಪ್ ಎಲ್ಲ ಸೈತು ನಾಡಲ್ಲ ಯಾನು ನಿಕ್ಲ ಏರು ಹೇಟಸುಲ್ಲ ಅಕ್ಕಲ ಕಣ್ಣಿಡ್ಲ ಕಣ್ಣನೀದು ಬರೋಡು ಏತು ಜನಕ್ಕೆ ಪೂರಿಗ್ಲಾರು ಹೆಲ್ಪ್ ಮಂತದೆ ಪೂರಿಗ್ಲಾರು ಸಪೋರ್ಟ್ ಮಂತದೆ ಅಂಚಕೇಂದು ಸೈಯರ್ ಎಂಕ ಆಸೆ ಗೊತ್ತಾಂಡ ಸೊ ನೆಟ್ಟು ಇನ್ಸ್ಟಾಗ್ರಾಮ್ಡು ರೀ ಹರ್ಷ ಸಾಯಿ ಪನ್ಪಿನ ಇವ್ರಲ್ಲಿ ಆಯ್ ಮಾತಿರಿಗ್ಲ ಹೆಲ್ಪ್ ಮಂತದೆ ದಯಪಂಡ ಆಯ್ ಹೆಲ್ಪ್ ಮಂತನಲ್ಲ ಈತಿ ತಟ್ಟಿ ಕಾಸು ಕೊರ್ಪೆ
ಅಯ್ಗೆ ಹೆಚ್ಚಿನಕ್ಲು ಪನ್ಪೇರು ಶೋ ಬಾಜಿ ಅವು ಅಜಿ ಉಣ್ಣು ಬಾಜಿ ಇಂದು ಪನ್ಪೇರು ಅಂಡ ಯಾನ್ ಪನ್ಪುನು ಆತು ಈತಿ ತಟ್ಟಿ ಕಾಸು ಕೊರೋಡಾಂಡಲ್ಲ ಕೆಲದಕ್ಲು ಇತ್ತದ ಕಾಲು 100 ರೂಪಾಯಿ ಕೊರ್ನಕ್ಲ ಎದುರುಪೇರ ತೂಪೇರಿಗೆ ಅಂಚಿನ ಅವ್ಲು ಈತಿ ತಟ್ಟಿ 1 ಲಕ್ಷ 2 ಲಕ್ಷ ಕಾಸು ಕೊರೋಡಾಂಡಲ್ಲ ಹೃದಯಡು ಭಯಂಕರ ಎತ್ತು ಕೋಟ್ಯಾಧಿಪತಿ ಆಯ್ತು ಹೃದಯಡು ದೇವೇರಾಯಿ ಗೊತ್ತಾಂಡ ಸೊ ಅಂಚಿನಕ್ಲೇನು ಏಪಲ ದೇವೇರು ಬೆರಿಸಾಯದು ಉಪ್ಪೇರು ತುಳಿ ಆ ಏತು ಕೊರೊಂದು ಉಪ್ಪೇ ತುಳಿ ಆತ್ತೆ ಗ್ರೋತ ಒಂದು ದೇವೇರಾಯಕ್ಕೆ ನನ್ನಲಾತು ಕೊರೊಂದು ಉಪ್ಪೇರು ಗೊತ್ತಾಂಡ ಬಕ್ಕೊಂಜಿ ಪನ್ಪಿನ ಎರಡಲ್ಲ ಒಂಜಿ ಕಾಸು ಇತ್ತು ನಾನು ಉಂಡೊಂದು ಪನ್ನೆ ಇಜ್ಜಿಂದು ಪಂಡ ಲಕ್ಷ್ಮಿ ಅಲ್ಪನ್ನೆ ಬ್ಲಾಕೇಜ್ ಆಪ್ನು ಲಕ್ಷ್ಮಿ ಬಕ್ಕ ಅಂಚಿನಕ್ಲ ಕೈತಲ್ ಬರ್ಪುಜಿ ಕಾಸು ಇತ್ತನ ಎಸ್ ಎನ್ನ ಉಂಡೊಂದು ಪನ್ನೆ ಓಕೆ ಇಜ್ಜಿಂದು ಪಂಡನ ತಥಾಸ್ತೊಂದು ಮಂತನ ನಿಕ್ಲು ಒಯ್ಟಾಂಡಲ ಒಂಜಿ ಫ್ಯೂಚರ್ಡು ಲಾಸ್ ಆದ ಉಪ್ಪರು ಏರೆಲ್ಲ ಹಾಳು ಬೈಕ್ನ ಬಡ್ಚಿ ಎಡ್ಡೆನೇ ನಮ್ಮ ಬೈಕ್ ಅಪ್ಪಗ ನಮಕ್ಲ ಖಂಡಿತವಾಗಲೇ ಎಡ್ಡೆನೇ ರಿಸಲ್ಟ್ ಬರ್ಪುನು ಬೊಕ್ಕ ಇಂಕ್ ಕನಿಕರ ಜಾಸ್ತಿ ಏರ್ಲ ಎದುರ್ದ ಕುಳ್ತುನಾಂಡ ಯಾನ ಮೆಲ್ಟಾಪಿನಿ ಜಾಸ್ತಿ ಅಂಚ ಸೊ ಹೆಂಗೆ ಕೊಂಚ ಆಶೆ ಉಂಡು ಯಾನೊಂಜಿ ಇತ್ತೆ ವಾ ಟೈಮಡ್ಲ ಸೈಪೇರು ಏಜ್ ಆವಡೊಂದಿಜ್ಜಿ ವಾ ಟೈಮಡ್ಲ ಸೈಪೇರು ಸೈನಗಲ ಹೆಂಗೆ ಕೊಂಚ ಎಡ್ಡೆ ಕುದರ ಕೇಂದ್ರ ಸೈಯರ್ ಹೆಂಕಾಸೆ ಸೊ ಏರ್ಲ ಒಂಜಿ ಸೈನಗಲ ಆರು ಎಡ್ಡೆ ಹಿಂಗೆ ಸೈತಿನ ಅಂಚ ಪಂಡ ಬಲ್ಲಿ ಇಂಕ ಸೈತಿನಲ್ಲ ಹಿಂಗೆ ಕೊಂಚ ಎಡ್ಡೆ ಕುದರ ಕೇಂದ್ರ ಸೈಯೊಡು ಪಂಡು ನಮ್ಮ ಬನ್ನಗಲ ದಾಲ ಕನಪುಜಗೆ ಈ ಭೂಮಿಗೆ ಬನ್ನಗ ಪೋನಗಲ ದಾಲ ಕೊನಪುಜ ನಮಕ್ ಆಸೆ ಇಪ್ಪು ಪ್ರತಿಯೊಂಜಿಗೆ ಎಸ್ ಎಂಕಲ ಆಸೆ ಉಂಡು ಪ್ರತಿಯೊಂಜಿ ಮನುಷ್ಯಗೆ ಆಸೆ ಉಪ್ಪುಂಡೆ ಅಂಚಿನ ಗಾಂಧಿ ಪೀಸಿನಕ್ಲು ಏರ್ಲ ಎಚ್ಚಿರೆತ್ತದ ಕಾಲೋಡು ಆಂಡ ಆ ಒಂಜಿ ಒಂದಿನ ನಮ್ಮ ಭೂಮಿ ಬಿಡ್ದು ಪೋನಾಗ ನಶ್ವರ ಅದು ಪೋಪಿನಿ ದಾಲ ಇಜ್ಜಂದೆ ಪೋಪಿನಿ ಗೊತ್ತಾಂಡ ಸೊ ಒಂಜಿ ಕೊನುಪಿನಂಚಿನ ಒಂದು ಪಂಡ ನಮ್ಮ ಒಂಜಿ ಸೈತಿ ಬಕ್ಕಲು ಒಂಜಿ ಪ್ರತಿಯೊರಿನ ಬಾಯಿಡು ಪೊಡು ಇಂಚಿನಾರ ಒಂಜಿ ಈ ತೆಡ್ಡೆ ಬೇಲೆ ಮಂತು ಅವೇ ಒಂಜಿ ಎಂಕ ಆಶೆ ಅಂಚಿನ ಎಂಕ್ ಮಾತಿರ್ಲ ಎಡ್ಡೆ ಅವಡು ಗ್ರೋತ್ ಅವಡು ಅಂಚಿನ ಏರಿಗೆ ಪೂರ ಯಾನ್ ಕಲ್ಪಾದು ಕೊಡ್ತೀನಿ ವಿದ್ಯುಡ್ ಎಡ್ಡೆ ಆತನು ಪಾಸಿಟಿವ್ ಫೀಡ್ಬ್ಯಾಕ್ ಎನ್ನೋ ಒಂಜಿ ಕಮೆಂಟ್ಸ್ ಕೊರ್ಲಿ ಸೊ ಇಡೀಗೆ ವಿಡಿಯೋ ಎಂಡ್ ಮಂತಂದ್ರೆ ನನ್ನ ಮಂಡೇ ಆತ ನಾನು ಟ್ಯೂಸ್ಡೇ ಬರ್ಪೇನು ವೀಕ್ಲಿ ಒನ್ಸ್ ನನ್ನ ನೆಕ್ಸ್ಟ್ ವೀಕ್ ಅವ್ರದ್ದು ಫ್ರೈಡೇನೆ ಅನ್ನ ಬರ್ಪುಂಡು ಮ್ಯಾನಿಫೆಸ್ಟೇಷನ್ ವೀಡಿಯೋ ಅಂಚ ಸೊ ಮಾತೆರೆಗ್ಲ ಎಡ್ಡೆ ಅವಡು ಎನ್ನಲ್ಲ ಒಂಜಿ ಬ್ಲೆಸ್ಸಿಂಗ್ ಉಂಡು ನಿಕ್ಲಿಗೆ ಸೊ ಇಡಿಗೆ ವೀಡಿಯೋ ಎಂಡ್ ಮಂತೊಂದುಲ್ಲೆ ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಂತರ ಮದಪುಚ್ಚಿ ಅಂಚನೆ ಇರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸ್ತಕದ ಸಬ್ಸ್ಕ್ರೈಬ್ ಮಲ್ದಿರ್ಗಲಿ ಆಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.